ನಮಸ್ಕಾರ ವೀಕ್ಷಕರೇ, ಸ್ಪಂದನ ವಾಹಿನಿದ ಮಾತ ವೀಕ್ಷಕರಿಗೆ ಕೃಷ್ಣ ಜನ್ಮಾಷ್ಟಮಿಯ ಶುಭಾಶಯಗಳು. ಸ್ವಾಗತಂ ಕೃಷ್ಣ ಈ ಒಂದು ವಿಶೇಷ ಕಾರ್ಯಕ್ರಮ ಸ್ವಾಗತ. ಈ ಒಂದು ಸರಣಿ ಕಾರ್ಯಕ್ರಮಗಳು ಕುಡಂಜಿ ವಿಶೇಷ ಕಾರ್ಯಕ್ರಮದಾದ ಬಂದಾಗ ಪಿಲಿ ಬರ್ತದೆ. ಪಿಲಿ ಸೊ ಅಷ್ಟಮಿ ಬಂದಾಗ ಭಾರಿ ಒಂದು ವಿಶೇಷ ಪಿಲಿ ನಲಿಕೆ ಅಪರ ತೂವರೆಗೆ ಭಾರಿ ಆದ ವಿಶೇಷ ಆದ ತೋಜುಂಡು. ಸೊ ಇನ್ನಿತ ಒಂದು ಕಾರ್ಯಕ್ರಮದ ಒಂದು ವಿಶೇಷ ಅತಿಥಿ ಎಂಕಲ್ನ ಟುಲೇರ್ ಅಶೋಕ್ ರಾಜ್ ಬಕ್ಕ ಸುಷ್ಮಾ ರಾಜ್. ಸೊ ಮೊಕ್ಕಲು ಭಾರಿ ಆತು ಫೇಮಸ್ ಆತಾರೆ. ಅಕಲೊಂಜಿ ಪಿಲಿತ ಟೀಮೇ ಬನ್ನಗನೆ ನಂಗೆ ಆತು ಮಸ್ತ್ ಆತು ಖುಷಿ ಕೊರ್ಪುಂಡು. ಅಕಲೊಂಜಿ ಪಿಲಿತ ಟೀಮ್ ಬನ್ನಗನೆ ನಂಕಲೊಂಜಿ ನಲ್ಪುಡು ಪನ್ಪಿನ ಒಂಜಿ ವಿಶೇಷ ಒಂಜಿ ಮೈಂಡೆಡ್ ಬರ್ಪುಡು. ಸೊ ಅಕಲಿಗೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಸರ್ ನಮಸ್ತೆ. ನಮಸ್ತೆ ಸರ್. ನಮಸ್ತೆ ಮೇಡಮ್. ಓಕೆ, ಮಸ್ತ್ ಖುಷಿ ಆಪಣೆ ಎಂಕಲಿಗೆ ದಯಪನ್ನಾಗ ಒಂದು ರಡ್ನೇ ಸತಿ ನಿಕಲೇನು ಇಂಟರ್ವ್ಯೂ ಮಲ್ತೊಂದುಲ್ಲ. ಲಾಸ್ಟ್ ಇಯರ್ಲ ನಿಕಲ್ ಒಂಜಿ ಇಂಟರ್ವ್ಯೂ ಮಲ್ದ. ಸೊ ನನ್ನ ಕುಡಂಜಿ ಸತಿ ದಯಾಗ ಎಂಕಲು ಇಂಟರ್ವ್ಯೂ ಮಲ್ತ ಬಂದಾಗ ನನ್ನ ಹತ್ತು ಪಾತ್ರಗಿತ್ತು ನಿಕಲ್ಡ. ಓಕೆ, ಸೊ ಒಂಜಿ ಗಂಟೆ ಕಾರ್ಯಕ್ರಮ ಮಸ್ತ್ ಆದ ಪಾತ್ರಗೆ ಆಪುಜಿ ಆಯ್ಕೆ ಈ ಒಂಜಿ ಕಾರ್ಯಕ್ರಮ ಮೂಲಕ ಅದು ನನ್ನ ಒಂದು ಡೀಟೇಲ್ಡ್ ಆದ ಪಾತ್ರಡು. ಸೊ ನಿಕಲ್ ಒಂಜಿ ಟೀಮ್ದ ಬಗ್ಗೆ ಪಾತ್ರಡು. ಸೊ ಸರ್ ಎಂಚೊಲ್ಲರ್ ಆರಾಮ ಅದೇ. ಓಕೆ, ಸೊ ಇನ್ನ ತೆಲ್ಕೆನೆ ಆತ ಒಂಜಿ ಪೊರ್ಲುಂದು ಬನ್ನೊಲಿ ಆ ತೆಲ್ಕೆಡೆ ಮಸ್ತ್ ಆತ ಬಾರಿ ಖುಷಿ ಕೊರ್ಪುಂಡು. ಸರ್ ನಿಕಲ್ ಒಂಜಿ ಟೀಮ್ ಸ್ಟಾರ್ಟ್ ಆದ ಅಶೋಕ್ ರಾಜ್ ಮೆರ್ನ ಒಂಜಿ ಟೀಮ್ ಪನ್ನಗನೆ ಮಸ್ತ್ ಆತ್ ಪುದಾರ್ ಉಂಟು. ಸೊ ಇಡೀ ಉಡುಪಿ ಆವಡು ಕುಡ್ಲ ಆವಡು ಮಸ್ತ್ ಆತ್ ಪುದಾರ್ ಮಲ್ದು. ಸೊ ಇರ್ನ ಒಂಜಿ ಟೀಮ್ದ ಬಗ್ಗೆ ಒಂಜಿ ಪನ್ಲೆ ಸರ್. ಎಂಕಲ ಟೀಮ್ ಪಂಡೈತೆ ಒಂಜಿ 30 ವರ್ಷ ಆಂಬತ್ತು. 30 ವರ್ಷ. ಓಕೆ, ಯಾನ್ ಟೀಮ್ ಸ್ಟಾರ್ಟ್ ಮಾಡ್ತದೆ. ಓಕೆ, ಸ್ಟಾರ್ಟಿಂಗ್ ಎಂಕಲ್ನ ಒಂಜಿ ಗುರು ಪಂದ್ ಬನ್ನಲಿ ಸುರೇಶ್ ಶೇರಿಗರ್ ಕಾಡ್ಬಿಟ್ಟು ಆರ್ನೊಟ್ಟಿಗೆ ಪಿಲಿ ಸ್ಟಾರ್ಟ್ ಮಾಡ್ತೀನಿ. ಓಕೆ, ಬೊಕ್ಕ ಆರು ಒಂದು ಡೆವಲಪ್ಮೆಂಟ್ಸ್ ತೂದು ಎಂಕಲ ಒಂದು ಟ್ಯಾಲೆಂಟ್ ತೂದು ಅಂಚಿ ಬರ ಬಂದು ಒಂದು ಮಲ್ತೇರು ಬೊಕ್ಕ ಎಂಕಲು ಸ್ಟಾರ್ಟ್ ಮಾಡ್ತಾ ಪೋಯ. ಓಕೆ, 30 years ಆಂಬತ್ತು. 30 years. ಓಕೆ, ಸೂಪರ್. ಅಂಡ್ ಬಾರಿ ಖುಷಿ ಅಂದ್ ವಿಚಾರದ ಉಂಡೆ ಅದಕ್ಕೆ ಒಂಜಿ ಎಂಕಲ್ನ ಮೇರೆ ಗುರು ಸುರೇಶ್ ಪನ್ನ ಆಗಲ ದಾಲಜಿ ಒಂಜಿ ಅಷ್ಟಮಿ ಒಂದು ಬಂಡ ಒಂಜಿ 15 ಜನ ಇದ್ರೆ 21 ಜನ ಪಿಲಿ ಇತ್ತು. ಪಿಲಿ ಸೆಟ್ ಐಕ್ ಪ್ರಾಕ್ಟೀಸ್ ಪಂಡ ಒಂಜೇ ದಿನ ಪ್ರಾಕ್ಟೀಸ್ ಹಾಕಲ್ಲ. ಒಂಜಿ ದಿನ ಪೂರಗಲ್ನ ಬರ್ರೆ ಬಂಡೆ ರಾಣಿ ತಾಸೆ ಬತ್ತನ್ ಬ್ಯಾಂಡ್ ಬತ್ತನ್ ಪುರ ನಲ್ತೇರು ಬಿಡಿ ರಾತೆ ಮುಗಿದಾಂಡು ಪಂಡ ಖಾಲಿ ಹೊರಡ್ದವ್ರೆ ನಲ್ಪುನ್ ಪಂಡ ಒಂಜಿ ಬಾರಿ ಕುಣಿತ ಪಂಡ ಆಯನ ಸ್ಟೈಲ್ ಒರಿನ ಸ್ಟೈಲ್ ಒಂಜಿ ಕುಣಿತ ಅವು ತೋಂಪರಲ್ಲಿ ನಂಗೆ ಭಯಂಕರ ಖುಷಿ ಅಂಡ್ ಇತ್ತದ ಈ ಪ್ರೆಸೆಂಟ್ ಇತ್ತ ಒಂಜಿ 2-3 ವರ್ಷ ಹೊಡ್ದು ಅಂತ ಒಪಿನಿಯನ್ ಬಂಡ ಅವು ಕುಣಿತ ಪೂರ ಇರ್ನ ಫಿಲ್ಮ್ ಡ್ಯಾನ್ಸ್ ದ ರೀತಿ ಒಂಜೇ ರೆಕ್ಕ. ಸಪೋಸ್ ಯಾನೊಂಜಿ ಫಿಲಿಮ್ ಡ್ಯಾನ್ಸ್ ಗೊತ್ತುಂಡು ಎಂಕತೆ ಗೊತ್ತಿನ ಸ್ಟೆಪ್ಲೇನೆ ಯಾನ್ ಪನ್ಪಿನ್ ಈತ ನಮ್ಮ ಸ್ಟೂಡೆಂಟ್ಸ್ ಏತ್ ಜನ ಪಿಲಿ ಪಡುವರು ಅಕಲೆಗ್ ಎನ್ನ ಸ್ಟೆಪ್ನ ಯಾನ್ ಪನ್ಪಿನ್ ಅಕ್ಕುಲ್ಲ ಸೇಮ್ ಸ್ಟೆಪ್ ಆಡ್ನು ಅವು ಮಕ್ಕಳು ಐಟ್ಲ ಹಾವರ ತೋಜೋಜೇರು ಪಿಲಿತ ಭಕ್ತ ಬ್ಯಾತೆ ಬರ ತೋಜೋರು ಕಾಲಿತ ಎಂಕ್ ನಲ್ಪರ ಎದ್ ಗೊತ್ತುಂಡು ಆತೆ ಒಂದು ಮಲ್ಪನು ಈತ ಯಾನ್ ಟೀಮ್ ಲಕ್ಕ ಅವನು ಎನ್ನ ಜನ ಗೊತ್ತಾಣತೆ ಯಾನ್ ಏತ್ ನಲ್ಪೆ ಪೂರಕ್ಲ ಆತೆ ನಲ್ಪನು. ಎಸ್, ಈರು ಏನಡ್ಲ ಎಡ್ಡೆ ನಲ್ಪರು ಇರೇಗ ಅವಕಾಶ ಇಜ್ಜಿ ದೇಪಂಡ ಈರು ಯಾನ್ ಕಲ್ಪನೆ ಲಕ್ಕ ಆತೆ ನಲ್ಪಡು ಮುಗಿಂಡು ತಿನ್ನಿಸಿ ಜನಗಣಮನ ಮಾತ್ರ ಒಂದೇ ಮಾತ್ರಮೂ ಕೂಡ ಬರ್ರಗಿಜ್ಜಿ ಯಾನ್ ಪಿಲಿತಗಲೆ ಪನ್ಪಿನಿ ಐತೆ ಪಿಲಿ ವೇಷ ಪಂಡ ಅವೊಂಜಿ ನಮ್ಮ ತಾಸೆ ಬ್ಯಾಂಡ್ ಹಿಮ್ಮೇಳದ ಆವೇಶ ಗೊತ್ತಾಂಡೆ ಅವೇನು 2 ನಿಮಿಷ ಮುಟ್ಟ ಎರಗಲ ಮಲ್ಪರೆ ಜಾಸ್ತಿ ನೆಲ್ಪರೆಗೆ ಆಪುಜಿ ಒಂಜೆರಡು ನಿಮಿಷ ಆಯ್ಕಳೆ ಸುಸ್ತಾದಾಂಡ ಎತೆ ಒಂದು ಇಪ್ಪಡು ದೇಪಂಡ ಆ ವರ್ಷ ಹೋಗ್ರ ಜಾಸ್ತಿ ಪ್ರಾಕ್ಟೀಸ್ ಇಡ್ಬುದ್ದೆ ಅಂಚದ ಸುಸ್ತಾದಾಂಡು ಆವೇಶ ಬತ್ತಿಗಳು ಕೆಲವರು ನಮ್ಮನ್ನು ತೂರ ಬತ್ತಿನಗಳು ಪ್ಯಾಂಟಂಗಿ ಪಾಡ್ದಿನಗಳು ಕೆಲವರು ಉಳ್ಳರು ಅಕ್ಕಲು ಒಂಜಿ ಆ ತಾಸೆ ಬಿಟ್ಟು ಒಂಜಿ ಸ್ಟೆಪ್ ಪಾಡುವರು ಅವೊಂದು ಏನು ಹೇಳ ಭಯಂಕರ ಖುಷಿ ನಮ್ಮ ಕಲರ್ ಪಾಡ್ದು ಇಂಚಿ ಇತ್ತು ನಾವು ಎಡ್ಡೆ ನಲ್ತೆ ಮಾರೆ ಬಂದು ಅವೇನು ತೂವರೆ ಇತ್ತದ ಪಿಲಿಟ್ ತಿಕ್ಕುಜಿ ಒಂಜೇ ಲೆಕ್ಕ ಇರ್ನ ಚಂಡೆದಕ್ಕಲು ಎಂಚ ಬಿಟ್ಟಿರ ಒಂಜೇ ಲೆಕ್ಕ ಡೋಲು ಕುಣಿತಕ್ಕಲು ಎಂಚ ಬತ್ತಿರ ಅಂಚೆನೆ ಇತ್ತದ ಆದಾತ್ ನಾಸಿಕ್ ಬ್ಯಾಂಡ್ದಗಳು ಸ್ಟೈಲ್ ಮಾಡ್ತಾರೆ ಅವೆ ಪಿಲಿಲ ಆ ಸ್ಟೈಲ್ ಬದನ್ ಯಾನ್ ಪನ್ಪಿನ ಅಂಚತ್ತು ಪಿಲಿ ಡಿಫರೆಂಟ್ ಸ್ಟೈಲ್ ಇಡ್ಬೋದು ಆಯನ ವೈಯಕ್ತಿಕ ಆ ತಾಸೆಗೆ ಎಂಚ ಆವೇಶ ಬರ್ಪೆ ಪಿಲಿ ಪಂಡ ಒಂಥರ ಭಯಾನಕ ಒಂದು ಆ ಸ್ಟೆಪ್ ಬಿಡು ಒಂಜಿ ನಿಮಿಷ ಆಯನ ನಲ್ಪೆ ಆಯನನೇ ಖುಷಿ ಅದ ಆಯನ ಮನಸ್ಸಿಗೆ ಎಂಚ ಬರ್ಪುಣ ಆ ರೀತಿ ನಲ್ಪಡು. ಓಕೆ ಓಕೆ ಸರಿ, ಇನ್ನೊಂದು ಆಸೆ ದಾದ ಪನ್ನಾಗ ಉಡುಪಿಡಾವಡು ಕುಡ್ಲಾಡಾವಡು ಅವು ಏತೋ ಟೀಮ್ ಉಂಡು. ಸೊ ಇರೊಂದು ಆಸೆ ಡಿಫ್ರೆಂಟ್ ಸ್ಟೆಪ್ ಬರೋಡು ಡಿಫ್ರೆಂಟ್ ಪಿಲಿತ್ತೊಂದು ಟೀಮ್ ಬರೋಡು ಮನ್ಪೊಂದು ಆಸೆ ಪನೋಲಿ ಇರ್ ಪಾತ್ರ ನನಗೆ ಗೊತ್ತಾಗೋದು. ಸೊ ಒಂಜಾತು ಮಸ್ತಾತು ಪಾತ್ರ ಉಂಡು ಆ ಒಂಜಿ ಟೀಮ್ದ ಬಗ್ಗೆ. ಸೊ ಇರ್ನ ಸೈಡ್ ಇರ್ನ ಮಗಲು ಉಳ್ಳೇರು. ಸೊ ಅರೆ ನಾನು ಇಂಟ್ರಡಕ್ಷನ್ ಕೊರಡೆ ಹಾಕೊಂಡು. ಸೊ ಸುಷ್ಮಾ ಮೇಡಮ್ ಈ ಒಂದು ಕಾರ್ಯಕ್ರಮ ರೆಗ್ಯುಲರ್ ಸ್ವಾಗತ. ಓಕೆ, ನಾನು ಇರ್ನ ಪಪ್ಪಡದ ಜಾಸ್ತಿ ಪಾತೇನೆ ಬನ್ನ 30 years ಅಂಡ್ ಒಂಜಿ ಟೀಮ್ ಶುರು ಮಾಡ್ತದೆ. ಸೊ ಅರ ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಗೆಲ್ಲ ಬೋರ್ಡ್ ಓಕೆ
ಸೊ ಐತೆ ಒಂದು ಭಾರಿ ಖುಷಿ ಆಪ್ ದಾಯಪಂಡ ಒಂದು ಮೇ ಬಿ ದ ಫಸ್ಟ್ ಇಂಟರ್ವ್ಯೂ ಅಂದ್ ಪಪ್ಪ ಪಕ್ಕ ಮಗಲ್ ಒಟ್ಟಿಗೂ ಒಂಜಿ ಎಂಕಲ್ ಒಂಜಿ ಲಕ್ ಪೋನೊಲೆ ಅಂದ್ ಎನ್ನ ಒಂಜಿ ಲಕ್ ಪೋನೊಲೆ ಅಂದ್ ಎಂಕ್ಲ ಮಸ್ತ್ ಖುಷಿ ಆವೊಂದುಂಡು ಅರ್ನೊಟ್ಟು ಕುಲ್ಲುದು ಓಕೆ ಓಕೆ ಸೊ ಎಂಜಾಯ್ಲರ್ ಮೇಡಮ್ ಎಂಚೊಂಡು ಲೈಫ್ ಇರ್ನ ಲೈಫ್ ಕೂಲ್ ಉಂಡು ಲೈಫ್ ಕೂಲ್ ಮಲ್ಲೇಜ್ ಓಕೆ ನಾಟ್ ಬ್ಯಾಡ್ ಪೋನು ಅದೇ ಓಕೆ ಸೊ ತುಳುನಾಡು ಲೇಡಿ ಟೈಗರ್ ಪನ್ನಾಗ ಇರೆಗೆ ಒಂಜಿ ಪುದರ್ ಬಿರುದು ಪೂರ ತಿಕ್ಕುದು ಆತುಂಡು ಸೊ ಇತ್ತಲೆ ಇರ್ ಕಂಟಿನ್ಯೂ ಮಲ್ತೊಂದುಲ್ಲಾರು ಸೊ ಈ ಸತಿ ಎಂಚ ವೇಷ ಪಡ್ದು ನಲ್ಪನ ಮೀನಿ ಚಾನ್ಸಸ್ ಉಂಡ ಪ್ಲಾನ್ಸ್ ಉಂಡ ದಾಯಪಂಡ ಮುಲ್ತ ತುಳುನಾಡದ ಜನಕುಲಿತ ವೇಟ್ ಮಲ್ತೊಂದುಲ್ಲಾರು ಓಕೆ ಲೇಡಿ ಟೈಗರ್ ಲೇಡಿ ವೇಷ ಪಾಂಡು ಅಂಡಲ ಒಂಜಿ ಸ್ಟೇಜ್ ಡಿ ಇರೆನ್ ಕಾತೊಂದುಲ್ಲಾರು ಈ ಸತಿಲ ಉಪ್ಪು ಬನ್ಪಿನ ಒಂಜಿ ವಿಶೇಷ ವೇಷ ಮಾತ್ರ ಪಾಡುಜಿ ಆಂಡ ಎಂಕಲ್ನ ಪಿಲಿ ಬುಡ್ನ ಗ್ಯಾಪಲ ಯಾನ್ ಎಂಕಲ್ನ ಇಲ್ಲದೆ ದುರ್ಡೆ ಅನ್ನ ಅಲ್ಪವೆ ಸೊ ಅವು ಇಪ್ಪುಂಡು ಬೊಕ್ಕ ಲೈಕ್ ಕೃಷ್ಣ ಮಠ ಒಂಜಿ ಸ್ಟೇಜ್ ಒಂಜಿ ನನ್ಪರಿಗೆ ಉಂಡು ಆತೆ ವೇಷ ಈ ಸತಿ ಇಜ್ಜಿ ಓಕೆ ಬಾರಿ ಬೇಜಾರಾಪುನ ಮಾತಾಕಲೆಗೆ ವೇಷ ಮಾತ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಪೂರ ಇರ್ನ ಪಿಲಿ ಉಂಡೆ ಪ್ಲೀಸ್ ವಿಡಿಯೋಸ್ ಅಪ್ಲೋಡ್ ಮನ್ ಪ್ಲೇ ಮಲ್ತುಂಡ ಒಲ್ ಪಾಂಡಲ ಪೂರ ಮೆಸೇಜಸ್ ಪೂರ ಬರೋದುಂಡು ಅವೆ ವಿಡಿಯೋ ಮಂತದ ಅಪ್ಲೋಡ್ ಮನ್ಪಡ್ ಬಂದು ಅಂಚ ಓಕೆ ಈ ಸತಿ ಪ್ಲಾನ್ ಇಂಚ ಓಕೆ ಸೊ ಇರ್ನ ಒಂಜಿ ಪರ್ಸನಲಿ ಕೇನಂದಾಂಡ ಇರ್ನ ಡ್ಯಾಡಿರಿಗೆ ಎಂಚ ಸಪೋರ್ಟ್ ಮಲ್ತಾರೆ ಈಗಿತ್ತು ಮಸ್ತಾದ್ ಪುದರ್ ಮಲ್ತಾರೆ ರಿಯಾಲಿಟಿ ಶೋಸ್ ಇಡ್ಬೋದು ಮಸ್ತ್ ಪುದರ್ ಮಲ್ತಾರೆ ಐತ ಬಗ್ಗೆ ಪನ್ಲೆ ದಾಯಪಂಡ ಒಂಜಿ ಸಪೋರ್ಟ್ ಕೊರೋಡಾಂಡಲ ಆತೆ ಒಂಜಿ ಇಂಪಾರ್ಟೆನ್ಸ್ ಕೊರೋಡ ಆಪುಂಡು ಸೊ ಆತ ಎದುರು ಪೋಡುಂದಾಂಡಲ ಅರ್ನ ಸಪೋರ್ಟ್ ಪಂಡ ಲೈಕ್ ವಾ ಡ್ಯಾಡಿಲ ಇಂಚ ಒಂಜಿ ಸಪೋರ್ಟ್ ಮನ್ಪ ಏರ್ ಪನ್ಪಿನ ಎನ್ನ ಉದ್ದೇಶ ದಾಯ ಪಂಡ ಇತ್ತೆ ಡ್ಯಾಡಿ ಎಂಕಲೆಗ್ ಪಂಡ ಎಲ್ಲಿಯೋಡ್ದಿಂಚ ಓವ್ಲ ಇಂಟ್ರೆಸ್ಟ್ ಇಜ್ಜಿ ಮಲ್ಲಾಯ್ ಬೊಕ ಡ್ಯಾನ್ಸ್ ಕಲ್ಪೋಡು ಪನ್ಕಿನ ಓಕೆ ಉಡ್ಪಿಡ್ ಏರ್ ಬೆಸ್ಟ್ ಡ್ಯಾನ್ಸರ್ ಅಕ್ಲೆನೇ ಇಲ್ಲ ಅಲ್ಲಿ ತಮರ್ಪಿನ ಯಾನ್ ಪಂಡ ಡ್ಯಾಡಿಡ ಇಂಡಿಯನ್ ರಿಯಾಲಿಟಿ ಶೋ ಸಿಲೆಕ್ಟ್ ಆತೆ ಡ್ಯಾಡಿ ಆಂಡ ಸ್ವಿಮ್ಮಿಂಗ್ ಬರ್ಪುಜ ಇಟ್ ಸ್ವಿಮ್ಮಿಂಗ್ ಟಾಸ್ಕ್ ಪುರೋಂಡಿಗೆ ಕಲ್ಪೋಡು ಆಂಡ ಸ್ವಿಮ್ಮಿಂಗ್ ಪೂಲು ಪೋಂಡ ಅಲ್ಪ ಕ್ಲೋರಿನ್ ಪಾಡ್ದು ಪೇರ್ ಕಪ್ಪ ಪೇರ್ ಎಂಕ್ ಕ್ಲೋರಿನ್ ವಾಟರ್ ಸ್ವಿಮ್ ಅನ್ಪೇರ್ ಬುಡ್ ಚಿತ್ತೆ ದಾದ ಅನ್ಪುಂಡು ಡ್ಯಾಡಿ ಲೈಕ್ ಮಲ್ಪೇಡ್ ಮಸ್ತ್ ಸ್ವಿಮ್ಮರ್ಸ್ ಎರೆನೆರೆನ್ ಪೋದ್ ಬಚಾವ್ ಮಂದಿನ ಪೂರ ಎಕ್ಸ್ಪರ್ಟ್ಸ್ ನಕ್ಲೆ 9 ಜನ ಲೆತ್ತೊಂಬತ್ತದ ಒಂಜಿ ಲೇಕ್ ಅವು ಕೆರೆಟಿ ಎರೆಗ್ಲ ಮೀವೆರೆ ಇಂದ್ರಾಳಿಡ್ ಅಲ್ಪ ಮೀವೆರೆಗೆ ಕೊರ್ಪುಜ ವಾಟರ್ ಕ್ಲೀನ್ ಇಪ್ಪುಡು ಐಟ್ ಮೀಂಡಿ ಕಪ್ಪ ಪುಜ ಬಲೆ ಅಲ್ಪನೆ ಬಲ ಪಂದ 5 ಜನ ಲೆತ್ತೊಂಬತ್ತದ ಅಂಚ ಇತ್ತೆ ಸಪೋರ್ಟ್ ಪಂಡ ಎಂಚ ಪಂಡ ಎರೆಗ್ಲ ಇಮ್ಯಾಜಿನ್ ಮನ್ಪೆರೆ ಸಾಧ್ಯ ಜಿತ್ತೆ ಉಂದುಂಡು ಡೆಡೆ ಇಂಕ್ ಉಂದುಂಡು ಇಂಚ ವಿಷಯ ಪಂಡ ಏರ್ಲ ವಾ ಫಾದರ್ಲ ಮನ್ ಪುಜೇರ್ ಅರ್ನ ಬಂಗೋಪಡ್ ದಾದನೆ ಪಡ ಅವನ್ ಪೂರ ಸೈಡ್ ದೀದ್ ಜೋಕ್ಲೆ ಮಸ್ತ್ ಪ್ರಿಫರೆನ್ಸ್ ಕೊರ್ಪುರು ಇತ್ತೆ ಆನ್ ಇತ್ತೆ ಉಂದಾ ಒಡ್ಡೆಡೆ ಇಂಕಿಂಚ ಬೋರ್ಡ್ ಪಂಡೋಣತೆ ಐಕ್ ದಾದ ಬೋರ್ಡು ಐತ್ ಪಂಡ ಬ್ಯಾಕ್ ಬೋನುಡ್ಲ ಒಂಜಿ ಜಾಸ್ತಿ ಎಂಕಲೆರ್ದು ಜಾಸ್ತಿ ಆರೆ ಒಂಜಿ ಒಂದು ಸಪೋರ್ಟ್ ಪ್ರೋತ್ಸಾಹ ಕೊರ್ಪುರು ಓಕೆ ಸೊ ಯಾನ್ ದ ಪ್ರಶ್ನೆ ಕೇನಿ ಪನ್ನಗ ಇರೆಗ್ಲ ಒಂಜಿ ಗ್ರಿಪ್ ಆಪುಂಡು ಅವೇ ಪ್ರಶ್ನೆ ಇರಡಕ್ಕೆ ಏನು ಅಂಡ್ ಇರ್ನ ಮಗಲ್ನ ಬಗ್ಗೆ ಬನ್ಲಿ ಇದು ಎಂಕದ ಉಂಡ ಜೋಕ್ಲಿಗೆ ಕರೆಕ್ಟ್ ಅದು ಗೈಡೆನ್ಸ್ ಸ್ವಲ್ಪ ನಮ್ಮ ಒಂದು ತಲೆಗೆ ರಿಯಾಲಿಟಿ ಶೋ ಬತ್ತನು ಅದಾಗೇನು ಪಂಡೆ ರಪ್ಪ ಸಡನ್ ಬತ್ತನು ಯಾನು ಈ ಮೂಲ ಬ್ಯಾಂಗ್ಳೂರ್ ಇಡ್ತರು ಈ ಬಲ ರಪ್ಪ ಇಲ್ಲಕ್ಕೆ ಬಲ ಬಂದು ಪಂಡ ಎಂಕ್ ಸಾಧಾರಣ ಮಟ್ಟ ಕೊಂಚ ಕರೆಕ್ಟ್ ಆಗ್ಬೇಕು ಜೂಡ ಯಾನು 8ನೇ ಕ್ಲಾಸ್ ಹಿಡಿದು ಇಂಚೆ ಒಂದು ಮಲ್ದೆ ಜೂಡದ ಬರ ಒಂದು ಗೊತ್ತಿತ್ತು ಯಾನ ಎಲ್ಲ ಬಲ ಎಂಚ ಒಂಜಿ ಫೈಟ್ ದ ಸೀನ್ ಮಲ್ಪಂಡ ರಪ್ಪ ಒಂಜಿ ಏತ್ ಒಂಜಿ 80 ಕೆಜಿ 90 ಕೆಜಿ ಒಂದು ಎರ್ತು ನೆಲಕ್ಕೆ ದರ್ಪಣ ಎಂಚ ಮಲ್ಪಡು 10 ಬಂದು ಸಿಂಪಲ್ ಟ್ಯಾಕ್ಸಿ ಇಟ್ಟಿದ್ದು ಅವು ಎಂಚ ಮಲ್ಪಡು 10 ಬಂದು ಯಾನು ಅದಾಗನೇ ಬರ್ತದೆ ಎಕ್ಸೈಸ್ ಮಲ್ಪದ ಅಲ್ಲಿಗೆ ಒಂದು ಬರ ಮಲ್ಪದ ಅಂಚೆ ಒಂದು ಅಲೆಗಾಪನ ಒಂದು ಬರ ಬಡಿಸಿ ಡ್ಯಾಡಿ ಬಡಿಸಿ ಅಂಚೆ ಇಂಚೆಂಚೆ ಪೋನದಿಕ್ಕೆ ಒಂದು ಬೋರ್ಡ್ ಇಜ್ಜಿ ಅನ್ನಟ್ಟು ಗೊಬ್ಬೊಡೆ ಪತ್ತೋಡೆ ಅಂತ ಹೆಚ್ಚಾದ ಜೂಡದ ಸೆಪ್ ಇತ್ತೆ ಬರ್ಪಿನ ಲೇಡೀಸ್ಗೆ ಏನೇನಾಡು ಕರಾಟೆ ಏತೆ ಪಂಡಲ ಅವನ ರೀತಿ ಬೇತೆ ಇತ್ತೆ ಜನ್ಸ್ ಎಲ್ಲ ಬತ್ತ ನಂಗೆ ರಪ್ಪ ಸಡನೆ ಹಾಕರೆ ಪೂಜೆ ಪೊಂಜಲ್ಲಿ ಬಂದು ಪತ್ತರೆ ಪೋಪಿನ್ ಹಾಕಲು ರಪ್ಪ ಪತ್ತದ ಹೋಯ್ತಂಬಾರೆ ಪತ್ತರ ಅಂಚಿನ ಮಲ್ಪೇರೆ ಅದಾಗ ಬರ್ಪಿನ ನಂಗೆ ಜೂಡೋ ನಂಗೆ ಗೊತ್ತಿತ್ತು ಬಂದ ನಾವು ರೆಪ್ ದರ್ತ ಒಂದು ಮಲ್ಪರೆ ಪತ್ತರ ಹಾಪನು ಆ್ಯಕ್ಚುಲಿ ಯಾನು ಡ್ಯಾನ್ಸ್ ಲಂಚನೆ ಯಾನು ಫಿಲ್ಮ್ ಡ್ಯಾನ್ಸ್ ಒಂದು ಸ್ಟಾರ್ಟಿಂಗ್ ಮಲ್ದಿನಿ ಡಿಸ್ಕೋ ಡ್ಯಾನ್ಸ್ ಒಂದು ಬರೋ ಅದಾಗ ಏನು ಮಾಡ್ತಾ ಡ್ಯಾನ್ಸರ್ ಆದಿತ್ತೆ ಸಪೋಸ್ ಐತೆ ಬಗ್ಗೆ ಈ ಒಂದು ಮಲ್ಪ ಬಿಲ್ಲಿ ಡ್ಯಾನ್ಸ್ ಮಾಡ್ಕೊಂಡು ವಿಡಿಯೋ ಪಡ್ ನಾವು ತೋಜನ್ ಪತ್ರ ಬಂದು ಎನಿ ಟೈಮ್ ಮನೆ ಕುಲ್ರಗೆ ಬಿಡ್ಪನೆ ಇಜ್ಜಿ ಪಕ್ಕ ಅಯ್ಯೋ ಸುಸ್ತಾನ್ ಮಾರೆ ಮಮ್ಮಿಡ ಬಂದ್ಪಿನಿ ಬೊಡ್ಚಿ ಪನ್ಲೆ ಮಾರೆ ಮಸ್ತ್ ಲೇಜಿ ಇಜ್ಜ ಪೋರೆ ಬಲ್ಲಿ ಈತ ದಾಲ ಗೊತ್ತಂತೆ ಪೋರೆ ಬಲ್ಲಿ ಅವ್ರು ಮರ್ಯಾದಿ ಪೋಪುಂಡು ಯಾರನ್ನ ಮರ್ಯಾದಿ ಎನ್ನ ಮರ್ಯಾದಿ ಪೋಪಿನ ಅದು ಉಡುಪಿದ ಮರ್ಯಾದಿ ಪೋಪುಂಡು ಬೇತೆ ಸ್ಟೇಟ್ ಹಿಡಿದು ಬರ್ಪೆ ಟಾಸ್ಕ್ ಗೊತ್ತಜ್ಜ ಜನಕ್ಕೂ ಪನ್ಪಿರಿ ಈ ನಮ್ಮ ಒಂಜಿ ಉಡುಪಿದ ಪುಣ್ಣು ಬೋತ ನಾವು ದಾಲ ಗೊತ್ತ ಏನಕ್ಕೆ ಪೋತಾರೆ ನಂಗೆ ಅವ್ವತ್ತು ಎನ್ನ ಮರ್ಯಾದಿ ಪೋಪಿನ ಮುಖ್ಯ ನೀವು ಊರ್ದ ಮರ್ಯಾದಿ ಪೋರೆ ಬಲ್ಲಿ ಆತೆಗೋಸ್ಕರ ಇಜ್ಜ ಬಡಿಸಿ ಡ್ರಾಪ್ ಮಾಡ್ಬೇಕು ಪಾಪನ ಈ ಫುಲ್ ದಾಲ ಬಡಿಸಿ ಎನ್ನ ಗೊತ್ತಿತ್ತೀನಿ ನಾನು ಕಲ್ತಂಬ ಪೋಲ ಬಂದು ಏನೊಂದು ಆಟ ಐತೆ ಓಕೆ ಓಕೆ ಎಸ್ ಬಾರಿ ಖುಷಿ ಅಂಡ್ ದಪ್ಪಡ ರಡ್ಡು ಪ್ರಶ್ನೆ ಒಂಜೆ ಲೆಕ್ಕ ಆನ್ಸರ್ ಉಪ್ಪುಜಿ ಬಟ್ ಡಿಫ್ರೆಂಟ್ ಆನ್ಸರ್ ಉಪ್ಪುಡು ಓಕೆ ಸೊ ಸರ್ ಇರೇನು ಇಂಚ ತೂನಗ ಎಸ್ಪೆಷಲಿ ಇಂಕ್ ಪೊಡಿಗ ಹುಡುಗಿಯರದಲ್ಲ ಓಕೆ ಇರೆಗ್
ಇತ್ತೆ ಕೆಲವೊಂದು ವಿಷಯ ನಮಕ್ ಮಸ್ತ್ ಶೇರ್ ಮಲ್ಪರ ಕಾಪಿಸಿ ಡ್ಯಾಡ್ ಎಂಚ ಪನ್ಪರ ಓಕೆ ಎಂಕಿಂಚ ಒಂಜಿ ಆಸೆ ಉಂಡು ಆಂಡಲ ಹೊರ ಪೋಡಿಗೆ ಅಪ್ಪಣ ಓಕೆ ಇಂದು ಆನ್ಸರ್ ಕೇನೋಲೆ ಡ್ಯಾಡಿಡ ಪಂಡ್ರೆ ಪೋಡಿಗೆ ಅಮ್ಮಡನೆ ಪಂಡ್ರೆ ಅಮ್ಮಡ ಪಂಡ್ರೆ ಪೋಡಿಗೆ ಓಕೆ ಓಕೆ ಸೊ ಅಂಚಾದ ಡ್ಯಾಡಿ ಪಂಡ ಇತ್ತೆ ತೂವೆರೆಗಿರೆ ಪೋಡಿಗೆ ಬಟ್ ಆರ್ನ ಪೇಷನ್ಸ್ ಉಂಡತೆ ಓಕೆ ಪಂಡ ತಾಳ್ಮೆ ಆರ್ಟಿಸ್ಟ್ ನಕ್ಲೆಗ್ ಪೂರಕ್ಲೆಗ್ ಲುಕ್ಕೊಂಡ್ಗೆ ಅಂಚಿನ ಒಂಜಿ ತಾಳ್ಮೆ ಫುಲ್ ಜಾಸ್ತಿ ಉಂಡು ಪಂಡ ಓವಣಲ ವಿಷಯ ನಮ್ಮ ಪನೋಡ್ ದುಂಬಾವೆನ ಅಂಡರ್ಸ್ಟ್ಯಾಂಡ್ ಮಂತೊಂದಿಪ್ಪುವೆರ ಓಕೆ ಓಕೆ ಇತ್ತೆ ನಮಕ್ ಇತ್ತೆ ಪ್ರಾಬ್ಲಮ್ ಉಂಡು ಇತ್ತೆ ದೂರಡುಪ್ಪು ನಾನು ಬ್ಯಾಂಗ್ಳೂರ್ ಇಪ್ಪುನ್ ಅಣ್ಣ ಪಾತೆರ್ನಗನೆ ಗೊತ್ತಾಪುಂಡು ಇಂಚೆಂಚ ಪ್ರಾಬ್ಲಮ್ ಉಂಡು ಟೆನ್ಷನ್ ಮನ್ಪುಡು ಚಂಚಪುರ ಪಾತೆರ್ನು ಆಂಡ ಆ ಪೊಂಜೋನಕ್ಲೆಗ್ ಅವು ತಾಳ್ಮೆ ಪೇಷನ್ಸ್ ಉಪ್ಪುಜಿ ಇಪ್ಪುಜಿ ಆಂಡ ಮೇರೆಗ್ ಮಾತ್ರ ಮಸ್ತ್ ಪಂಡ ಮಸ್ತ್ ಪೇಷನ್ಸ್ ಓಕೆ ಸೊ ಒಂಜಿ ಟೀಮ್ ನಡಪುನ ಆತೆ ಪೇಷನ್ಸ್ ಬೋರ್ಡ್ ಆಪುಣತೆ ಖಂಡಿತ ಓಕೆ ಈ ಸತಿದ ಒಂಜಿ ಟೀಮ್ ಎಷ್ಟ್ ಜನ ಜಾಸ್ತಿ ಆ್ಯಡ್ ಆತೇರ್ ಸರ್ ಈ ಸತದ ಒಂಜಿ ಟೀಮಿಗೆ ಸೊ ಪ್ರತಿ ವರ್ಷ ಮಸ್ತ್ ಜನಕ್ಕೆ ಆಸೆ ಉಪ್ಪುಂಡು ಸೊ ಇರ್ನ ಟೀಮಿಗೆ ಬತ್ತು ಸೇರೋಡು ಪನ್ಪಿನ ಒಂಜಿ ಮಸ್ತ್ ಆಸೆ ಉಪ್ಪುಂಡು ಮಸ್ತ್ ಜನ ಕೇಂದೇನೆ ಅಶೋಕ್ ರಾಜ್ ಮೆರ್ನ ಒಂಜಿ ಟೀಮಿಗೆ ಬತ್ತು ಸೇರ್ನ ಬಾರಿ ಒಂಜಿ ಖುಷಿ ಆಪುಂಡು ಅಕ್ಕನ ಒಂಜಿ ಟೀಮ್ ಸೊ ಇನ್ನಿತ ಈ ಒಂಜಿ ಟೀಮ್ದ ಬಗ್ಗೆ ದಾದ ಪನ್ಪರಿದ್ದೆ ಈ ಸರ್ತಿದ ಟೀಮ್ ಪಂಡ ಎಂಕ್ಲು ಫಸ್ಟೇ 28 ಇದ್ರ 30 ಟೈಗರ್ಸ್ ಮಲ್ಪಗ ಪಂದು ಏನಡ ರೆಡಿ ಪಂಡ ಎಂಕಲ್ನ ಜವಣೇರು ಫಿಕ್ಸ್ ಬಂದು 15 ಮೆಂಬರ್ಸ್ ಓಕೆ ಉರ್ಲೇರು 15 ಓಕೆ ಅವು ಫುಲ್ ಟ್ರೈನ್ಡ್ ಓಕೆ ಗೊತ್ತಾಜಿ ಪಂಡ ಈ ಸರ್ತಿ ಎಂಕಲು ಪ್ರಾಕ್ಟೀಸ್ ಮಲ್ಪಡ ಟೈಮ್ ಲಜ್ಜಿ ದಾಲಜ್ಜಿ ಪಂಡ ಎಂಕಲ್ ಎಲೆಕ್ಷನ್ ಬರಬಹುದು ಅವೇನು ಪ್ರಾಕ್ಟೀಸ್ ಡ್ರಾಪ್ ದೀತ ಓಕೆ ಬಕ್ಕ ಪೂರ ಅದ ಸ್ಪಿದಾಡ್ದೆ ಬರ್ಪಿನಕ್ಲಿ ಫಸ್ಟ್ ಮನೊಂಜಿ ದಿನ ಅಕ್ಕಲೊಂದಿತ್ತೆ ರಪ್ಪ ರಿಕ್ಷೋಡು 2 ಜನ ಬತ್ತೇರು ಮತ್ತೆ ನಂಗೆ ಸೀದಾ ಬತ್ತು ಕೇಳಿರು ಆಶಕೊಂಡ ಎಂಕಲ್ ಒಂಜಿ ಪಿಲಿ ಪಾಡೋಡ್ತೀನಿ ಮಾರ ಪರಕೆ ಬಂತೆ ಎಂಕ ಪಿಲಿ ಪಾಡೋಡೆ ಎಂಕಲ್ ಒಂಜಿ ಪರಕೆ ಒಂದು ಪಂತ ಎಂಕಲ್ ಇಂಚೆ ಪಿಲಿ ಪಾಡು ಬಂದು ಸಕ್ಸಸ್ ಆತಂದ್ರೆ ಎಂಕಲ್ ಬತ್ತು ಪಿಲಿ ಪಾಡು ಒಂದು ಫಸ್ಟ್ ಟೈಮ್ ಇಡೇ ಬತ್ತು ಡೈರೆಕ್ಟ್ ಕೇಳಿದಾಗ ಎನ್ನ ಮಗೆಲ ಉಲ್ಲೆ ಎಡ್ಡೆ ಫಿಟ್ಟುಲ್ಲೆ ಏನಾಗಲ ಫಿಟ್ಟುಲ್ಲೆ ಆಯನ್ಲ ಬಡ್ಡಗೆ ತೊಂದ್ಲೆ ಮಾರ್ರೆ ಎಂಚ ಎಂಕಲ್ ಒಡ್ಡಾಡಕ್ಕೆ ಹೋದು ಬೀಡಿನ ಗುಡ್ಡೆ ಅಡೆ ಬರಬಹುದು ಬತ್ತೀನಿ ಈರ್ನ ಟೀಮ್ನೇ ನಾಡಂಬತ್ತೀನಿ ಅಕ್ಕಲು ಗೊತ್ತಾಂತಿನಗಳಕ್ಕೆ ಅಕ್ಕಲು ತಪ್ಪ ಅಡ್ರೆಸ್ ಕೊರಿರಿ ರಿಕ್ಷೆಗೆ ಸುಮಾರು ಬರ್ತಾನೆ ಕಾಂಡಿ ತಿರುಗಿ ಎಂಕ್ಲು ಇಡೇ ಬರ್ತೀನಿ ಬಂದ ಸಂತೋಷ ಮಾರ ಬಲೆ ಎಸ್ಪಂಡೆ ಅಂಚೆನೆ ಬೆತೆ ಬತ್ತಿನ ಅಕ್ಕಲ್ ಪುರ ಎಂಕಲ್ನ ಗುರ್ತದ ಅಕ್ಕಲ್ ಪುರ ಅಂಚ ಟೀಮು ನಡ್ದಂಪೋಪಿನಿ ಸ್ಪೆಷಲ್ ಆದ ಎಂಕಲ್ ಪಿದಾಡ್ದು ಪುರ ಲೆಪ್ಪು ವಿಚಾರ ಎನ್ನ ಒಂಜಿ ವಿಷಯ ಉಂಡು ಇತ್ತುಗಲೆ ಒಂಜಿ ಬ್ಯಾಂಡ್ ಅವ್ರ ಪುನಃ ಇತ್ತೆ ಪುಟ್ಟೆ ಬಂದು ಸೊ ಯಾನೊಂದು ಸರ್ತಿ ಸಿಂಡಿಕೇಟ್ ಬ್ಯಾಂಕ್ದ ಎಂಪನಲ್ಲಿ ಆರ್ಟಿಸ್ಟ್ ಇತ್ತೆ ಇಡೀ ಸಿಂಡಿಕೇಟ್ ಬ್ಯಾಂಕ್ ಬ್ಲೂ ಬಕ್ಕ ರೆಡ್ ಬೋರ್ಡ್ ಬತ್ತಿನದಾಗ ಇಡೀ 10 ಡಿಸ್ಟ್ರಿಕ್ಟ್ ಇದಲ್ಲ ಬಕ್ಕ ಗೋವಾ ಇಡೀ ಸ್ಟೇಟ್ದ ಎಂಪಲ್ ಆರ್ಟಿಸ್ಟ್ ಅನ್ನೋದಾಗ ಇತ್ತೆ ಓಕೆ ಓಕೆ ಅದಾಗ ಬೋರ್ಡ್ ಚೇಂಜ್ ಮಾಡ್ಬಾರೆ ಒಂದಿನ ಬೋರ್ಡ್ ಚೇಂಜ್ ಮಾಡ್ಬಾರೆ ಇಂಚ ಪೋಂದು ಪನಗ ಒಂಜಿ ಕುಸ್ಸಿದ ಏಟುವರೆ ವಿನ್ನ ಅಂತೆ ಆಯ್ನ ಎದುರು ಇತೆ ಕಿಂಜ ಹುಡುಗಿ ಚಡ್ಡಿ ಬಡ್ದು ಒಂದು ಟ್ರಂಪೆಟ್ ಹೊಡ್ತಂದಿತ್ತೆ ಅವು ಎಂಕ ಆಯ್ನ ತೂದು ಖುಷಿ ಅಂಡ್ ಇನ್ನೊಂದು ಲೆಪ್ ಕೊಡುವಾರ ಈದ್ ಕಿಂಜ ಹುಡುಗಿ 4ನೇ ಕ್ಲಾಸ್ಲ ಇಜ್ಜೆ ಆತ್ ಕಿಂಜ ಹುಡುಗಿ ಟ್ರಂಪೆಟ್ ಭಯಂಕರ ಫೇಮಸ್ ಉಲ್ಲೇತ ಆಯ್ನ ಲೆಪ್ಪಡ್ ಬಂದ ಸಾಧಾರಣ ಎಂಕಲ್ ಬಿಸಿ ಒಂಜಿ ಟೆಂಪೋ ಬೋರ್ಡ್ ಪೂರ ಬಾಡ ಫಿಕ್ಸ್ ಮಾಡ್ತಂದು ಬಂದಿಲ್ಲ ಆಯನ ನಶಿಬ ಎಂಕಲ್ನ ಒಂದು ಗೊತ್ತುಜಿ ಆಯನ ಏರಿಯಾದಲ್ಪ ಪೋನಾಗ ಎಂಕಲ್ನ ಟೆಂಪೋ ಹಾಳ ಓಕೆ ಓಕೆ ತೂನ ಒಂಜಿ ಬ್ಯಾಂಡ್ ಸೆಟ್ ಬ್ರಾಸ ಬ್ಯಾಂಡ್ ಸೆಟ್ ಅಂತ ಬರೆದೆ ಎಸ್ ಓಕೆ ಅಲ್ಪ ಬದುಕೇಂಡು ಒಂದು ಕಿಂಜ ಹುಡುಗಿ ಇಂಚ ಟ್ರಂಪೆಟ್ ಹೊರ್ತಂದಿತ್ತ ಮರಾಂಜಿ ಕೇಂಡು ಕೆನಿಗುಳ್ಳ ಇಜ್ಜ ಅಂದ ಅಪ್ಪಂಡ ಅಕಲೆ ಟೀಮ್ಗೆ ಬುಡ್ ಕೊರ್ಪುಜಿ ಅಕಲೆ ಕಲೆ ಹಾಪುಜಿ ಎದುರು ಒಂಜಿ ಬೋರ್ಡ್ ಉಂಡು ಅಕ್ಕಳ ಬದು ಕೇಂಡ ಇಂಚ ಕಿಂಜ ಹುಡುಗಿ ಎಂಕಲೆ ಗೊತ್ತುಜಿ ಪಂಡೇರು ಆತ ಬರ್ತು ಇಂಚಿ ಒಂಜಿ ಪೆತ್ತನ್ನು ದೇರೊಂದು ಒಂಜಿ ಹುಡುಗಿ ಬರೋದಿತ್ತೆ ಯಾನ್ ಬಗ್ಗೆ ಕಿಶೋರ್ ಇತ್ತ ಯಾನ್ ಕಿಶೋರ್ ರಪ್ಪ ಪಂಡೆ ಸಡನ್ ಉಮ್ಮೆನೆ ಮಾರೆ ಬಂಡೆ ಆಯ ಮಾತ್ರ ದುಮ್ಮೆನೆ ಪ್ಯಾಂಟ್ ಹಿಡಿತೆ ಹುಡುಗಿ ಉಮ್ಮೆನೆ ಬಂಡೆ ಅದಕ್ಕೆ ಇಜ್ಜಪ್ಪ ಏನು ಅನ್ಬೇಕಂಡೆ ಇಜ್ಜ ಉಮ್ಮೆನೆ ಬಂಡೆ ಅಂಡ್ರ ಪಕ್ಕ ಉಂತೆ ಅಣ್ಣ ನೀನು ಟ್ರಂಪೆಟ್ ಬಾರಿಸಿದ್ಯಾರು ನಾನೇನು ಎಲ್ಲಿ ಉಂಡು ನಿನ್ನ ಮನೆ ಬಂಡೆ ಸೀದಾ ಬತ್ತೆ ಸೀದಾ ತೋಜನ ಗೀತೆ ಕಿಂಜ ಇಲ್ಲ ಆಗಲ್ಲ ಪೂರ ಟ್ರಂಪೆಟ್ ಬ್ಯಾಂಡ್ ಗಿನ್ ಪೂರ ತೋಜೆ ಅವ್ರು ಪೋದು ಉರ್ಪನಾಗ ನನ್ನ ಗುರು ತಿಕ್ಕೆ ಆಯ್ದಾಂಶ ಬಂದು ಮತ್ತೆ ಜಾಡ ಬಂಡೆ ಎಂಕಲ್ ನಿನ್ನ ಹುಡುಗನ ಒಂಜಿ ಮಲ್ಪಡೊಂದು ಪದ್ಯ ಒಂಜಿ ಉರ್ತೆ ಸೂಪರ್ ಪಂಡ ಸೂಪರ್ ಪ್ರತಿ ಒಂಜಿ ಪದ್ಯಗೆ 3-4 ಪದ್ಯ 1 ರೂಪಾಯಿ 100 ರೂಪಾಯಿ ದುಡ್ಡು ಕಾಸ್ಕೊರೆ ಓಕೆ ನೆಡರ್ಸ್ಕೊರಿ ಇಂಚೆ ಎಲ್ಲ ಅಷ್ಟೇ ನೀನು ಲೆಪ್ಪೆ ಒಂದು ಲೇ ಇದೆ ಇನಿಕ್ ಆಯ್ ಭಯಂಕರ ಫೇಮಸ್ ಮೂಲ ಕುಡ್ಲಾಡ್ ಪುರ ಭಯಂಕರ ಫೇಮಸ್ ಆಯ್ ಅದ್ರೆ ಇತ್ತದ ಬಂಡ ಎನ್ನ ಟೀಮಿಗೆಲ್ಲ ಎತ್ತನಲ್ಲ ಬಲ ಮಾರಿಂದ ಎತ್ತನ ಅಣ್ಣ ಒಂಜಿ ಇಂಚಿನಡೆ ಪೋರೆಗೊಂಡು ಅರ್ಧ ಗಂಟೆ ಅಲ್ತರು ಬಕ್ಕ ನಡೆ ಬರ್ಪಂದು ಓಕೆ ಆ್ಯನ್ ಬೆಳಗ್ಗೆ ಮಲ್ತ ಓಕೆ ಅಂಚಂಚೆ ಎಂಕ್ ಟ್ಯಾಲೆಂಟ್ ತಿಳ್ಕೊಂಡು ಒಂದು ಎಡ್ಡೆ ಅಂಚಿನ ಒಂಜಿ ಟ್ಯಾಲೆಂಟ್ಸ್ ತಿಕ್ಕಂಡ ನಮ್ಮ ಟೀಮ್ಗಳ ಎಡ್ಡೆ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರೋಲಿ ಓಕೆ ಈ ರೀತಿ ಪಂಡರ್ ಇದು ಒಂದು ವಿಷಯ ಇಲ್ಲಿ ಡಿಫರೆಂಟ್ ಲೈಕ್ ಮಾಡಿ ಬಾರಿ ಖುಷಿ ಅಣ್ಣ ಅಂಚಿ ವಿಚಾರಕ್ಕೆ ಏನು ಬರ್ತೀನಿ ಸಡನ್ ಎಂಕಲ ಟೀಮ್ ಎಡ್ಡೆ ಟಾಪ್ ಬರ್ಬೋದು ಎಂಕಲೆಗೂ ವರ್ಷಗೊಂಜಿ 20-30 ಸರ್ತಿ ಪಿದೆ ಪೂರ ತಿಕ್ಕೊಂಡು ಅಣ್ಣ ಕುಡ್ಲ ನವರಾತ್ರಿ ಗುಂಡತೆ ಎಂಕುಲು ಆಪಲ್ ಪಾಪ ಎದ್ದು ಬರ್ಕೆ ಇರುತ್ತೆ ಆಗಲ್ಲ ಟೀಮ್ ಆಪಲ್ ಪೋಂದಿತ್ತ ಒಂದ್ ಸರ್ತಿ ಆ ಜಂಕ್ಷನ್ ಬರ್ಪು ಲೇಡಿಲ್ ಜಂಕ್ಷನ್ ಉಂಡತೆ ಜಂಕ್ಷನ್ ನಮ್ಮ ಬರ್ಕೆದ ಟೀಮ್ ಬರೋದಿತ್ತು ಸರ್ ನನ್ನ ಪಾತಿರ್ಗ ಒಂಜಿ ಕಿಂಜ ಬ್ರೇಕ್ ಇರ್ತಂಗ ಅವಂದೆ ಓಕೆ ಸೊ ವೀಕ್ಷಕರೇ ಒಂಜಿ ಕಿಂಜ ಬ್ರೇಕ್ ಬಕ್ಕ ಕಾರ್ಯಕ್ರಮ ಮುಂದುವರಿ ಮಧುರ ಪುರಿ ಸದನ ಮೃದು ವದನ
मधुसूदन इह स्वागतं कृष्ण चरणागतं कृष्ण मधुरापुरी सदन मृदुवदन मधुसूदन इह स्वागतं कृष्ण चरणागतं कृष्ण ಬ್ರೇಕ್ ಇಡಬೇಕ ಕುಡನ್ಸತಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ಕುಡನ್ಸತಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸರ್. ಓಕೆ ಆ್ಯಂಡ್ ಮಸ್ತಾತ್ ಎಂಕಲ್ ಪಾತ್ರ ಒಂದಿತ್ತ ಟೀಮ್ದ ಬಗ್ಗೆ ಮಸ್ತಾತ್ ಪಾತ್ರ ಉಂಡು. ಸೊ ಒಂಜಿ ಪಿಲಿತ್ತ ಒಂಜಿ ಟೀಮ್ ಕಟ್ಟುಡು ಆತೆ ಬಂಗ ಉಂಡು. ಸೊ ನಿಕಲ್ನ ಒಂಜಿ ಡಿಫ್ರೆಂಟ್ ಪಂಡ ಮೇರ್ಲ ಒಂಜಿ ಟೀಮ್ದು ಒಂಜಿ ಮಲ್ತೊಂದುಲ್ಲೆ ಇರ್ನ ಒಂಜಿ ಟ್ಯಾಲೆಂಟೇ ಬೇತುಂಡು. ಸೊ ಐಕ್ ಸಪೋರ್ಟ್ ಇರ್ನ ಡ್ಯಾಡ್. ಸೊ ಅಂಚದು ಬಾರಿ ಅದು ಖುಷಿ ಆಗುಂಡು. ಓಕೆ ಸೊ ಇರ್ ಎಕಡೆಂಚಿ ಪನಂತರ ಟೀಮ್ ಆಯ್ತು 30 ಜನ ಒಂಜಿ ಟೀಮ್ ಮಲ್ಪೊಂದು ನಾಡಲು 30 years ನಿಚ್ಚಿ ಮಲ್ತೊಂದುಲ್ಲಾರೆ. ಸೊ ನನ್ನ ಒಂಜಿ ಏತು ವರ್ಷ ಮಲ್ಪೊಲಿ ಪಂಡ ಒಂಜಿ ಏತು ವರ್ಷ ಈ ಒಂಜಿ ಟೀಮ್ ನಡ್ಪೊಲಿ ಪಂಡ ಇರ್ನ ಒಂಜಿ ಮೈಂಡ್ ಉಂಡು. ಎನ್ನ ಅನಿಸಿಕೆ ನನ್ನ 5 years ಮಲ್ಪೊಲಿ. ಓಕೆ ಪಂಡ ಎನ್ನ ಯಾನು ಏಜ್ ಬತ್ತಕ್ಕೆ ಬಕ್ಕ ಅನ್ಬಿಡ್ದು ಕೊರ್ಪೆ ಜವಣರ ಪುರ ಪಂತ ನಿಕುಲು ಇತ್ತನೆ ಪುರ ಕರೆಕ್ಟ್ ಅದೊಂದಿಗೆ ತಂಬೋಡು ಈ ಟೀಮ್ ಮುಂದುವರ್ಸಂದು ಪೋಡು. ಬಟ್ ಓಕೆ ಯಾನ ಲೀಡರ್ ಅದೊಂದು 5 years ಮಲ್ಪೋಲಿ. ಈ ವರ್ಷ ಸೇರ್ದು ಬಕ್ಕ 4 ವರ್ಷ ನಾನು ಬಂತೀನಿ ನಾನು ತುಂಬಿ ಈ ವರ್ಷದ ಬುಡ್ ಈ ಸೇರ್ದೇ 5 ವರ್ಷ ಬಂತೀನಿ ನಾನು ಜವಣರ ಪೂರ ಪನೊಂದುಲ್ಲೆ ಇಂಚೆ ಬಂದು ಎಂಗಲ ಟೀಮ್ ಉಡು. ಬಟ್ ಇತ್ತೆ ಬನ್ನಿ ನಾನು 30 ಜನ ಇನಿತ ಫಸ್ಟ್ ಎಲ್ಲೆದ ಎಲ್ಲಂಜಿ ಜನ ಜಾಸ್ತಿ ಆಪುಂಡು ಗೊತ್ತಂಡೆ ಯಾನ್ ತೆಗಡ್ ಪಂಡೆ ಎದ್ದು ಬರ್ಕೆ ಟೀಮ್ ಎಂಕಲ್ ಒಂದೆಟ್ ಪೋಂದಿತ್ತ ಇಂಚೆ ಪನೊಂದಿತ್ತೆ ಯಾನ್ ದೇ ಪಂಡ ಸ್ಪೆಷಲ್ ಪಿಲಿಕುಲು ಎಂಚ ದಾದ ಸಂಗತಿ ಇಂಚೆ ಬಂದು ಪೋಂದಿಪ್ಪನ ಸಪೋಸ್ ಯಾನ್ ಇತ್ತು ಜನ ಬಕ್ಕಡೆಗೆ ಜಾಯ್ನ್ ಆಯ್ಯಾಳೆ ಸರ್ಕಲ್ ಬನ್ನಾಗ ಎದುರು ಕಾಳಿಚರಣ್ ಈ ತಾಕಲಿಗೆ ಅವಳು ದಾದ ಬಣ್ಣ ಹೋಗ್ತಾನೆ ಬರ್ಕೆಗೆ ಎದುರು ಕಾಳಿಚರಣ ಒಂದಿಪ್ಪನ ಬಣ್ಣ ನಮ್ಮ ಜವಣರ ನೆಟ್ ಇತ್ತಿನಾಗಲು ಪೂರ ಭಯಂಕರ ಟ್ಯಾಲೆಂಟೆಡ್ ಒಂಜೆಡ್ದು ಒಂಜಿ ಸ್ಟ್ಯಾಂಡ್ಸ್ ಅವೊಂದು ಪೂರ ಎಡ್ಡೆಡ್ಡ ಸ್ಟ್ಯಾಂಡ್ಸ್ ಆ ಬರ್ತಗೂ ಕಾಳಿಚರಣ್ ಒಂಜಿ ಜನ ಇತ್ತೀರಿ ಆರ ನಿಶಾನ್ ಬಂದು ಆ ಜನ ನಿಶಾನ್ ಬಂದು ಹೆಂಗೆ ಗೊತ್ತುಜಿ ಫಸ್ಟ್ ಆಫ್ ಆಲ್ ಒಂಜೇ ಮಿನಿಟ್ಗೆ ಒಂಜಿ 4 ಡ್ಯಾನ್ಸ್ ಪಾಡ್ದ ಅಲ್ಲ ಟ್ಯಾಬ್ಲೆಟ್ ತಿರ್ತೊಂಜಿ ಡೈವ್ ಪಾಡ್ದೊಂಜಿ ಜಂಪ್ ಅರ್ಧ ನಿಮಿಷ ಒಂಜಿ ನಲ್ತಿನದು ನಮ್ಮ ಟೈಬ್ಲದಲ್ಲಿ ಪೂರ ವರ ಪೂರ ಚಪ್ಪೆ ಖಾಲಿ ಒಂಜಿ ಡ್ಯಾನ್ಸ್ ತುಲೆ ಇಂಚಿನ ಟ್ಯಾಲೆಂಟ್ ಆನಿ ಮಾತ್ರ ತೋಜಾರಿ ತಿಕ್ಕೊಂಡು ಉಡುಪಿದ ಜನಕ್ಕೆ ತೋಜಾರಿ ತಿಕ್ಕುಜಿ ಅವನ್ ನಂಕಲೆ ತೊಂಬರೋಡೆ ನಮ್ಮ ಒಂಜಿ ಆಸೆ ನೆಕ್ಸ್ಟ್ ಇಯರ್ ಆರು ನಮ್ಮ ಕೇನಿ ಕೊಡ್ಲಿಕ್ಕೆ ಸಡನ್ ಓಕೆ ನೀಗಲ ಟೀಮ್ಗೆ ಎಡ್ಡೆ ಮಾರಿದ್ರು ನಿಜ ಕೇಂದ್ರ ಬತ್ತೇರು ಬತ್ತದು ಮೂಲ ಸ್ಟೇಜ್ ಇತ್ತು ಮಲ್ಪೇಡ್ ಒಂಜಿ ಇಂಡಿವಿಜುವಲ್ ನಲ್ತಿ ಅಂಚೆ ಒಂದು ಫಸ್ಟ್ ಇಂಡಿವಿಜುವಲ್ ಆರೇನ ಹೇಳ್ತೀನಿ ನಾವು ಆರೆಗೆ ಗೆತ್ತಿನ ವ್ಯವಸ್ಥೆ ಅದು ಬತ್ತನ್ ಪಂಡ ಆತ್ ಗೇಮ್ ಇತ್ತು ನೆಕ್ಸ್ಟ್ ಶಿರು ಮಠ ಇತ್ತು ಇಂಚೆ ನಮ್ಮ ರಾಜ್ಯಾಂಗಣ ತೊಳಡಿ ಕಾಂಪಿಟೇಷನ್ ಉಂಡು ಎಂಕಲ್ನ ಪುರ ಒಂದಾಂಡು ಅವಳದಲ್ಲ ಇಂಡಿವಿಜುವಲ್ ನಲ್ಲಿ ಪುರ ಗಿಜ್ಜಿ ಆಂಡಲ ಈ ಜನ ಫ್ರಂಟ್ ಬತ್ತದ ಒಂಜಿ ನಾಲ್ಕು ಒಂಜಿ ಅರ್ಧ ಗಂಟೆ ಅರ್ಧ ನಿಮಿಷದ ಪಟ್ ಬಂದ ಡ್ಯಾನ್ಸ್ ಮಾಡ್ತಾನೆ ಬಕ್ಕ ಪೂರಕುಲ ಟ್ಯಾಲೆಂಟ್ ಉಳ್ಳಿ ತೆಂಕಲ್ ಸೂರಜ್ ಅನಿಲ್ ಧೀರಜ್ ಪೂರಕುಲ ಟ್ಯಾಲೆಂಟೆಡ್ ಇತ್ತೆಂಕಲ್ ಸೂರಜ್ ಇತ್ತೆ ಸಾಧಾರಣ ಮಟ್ಟಿಗೆ ಎನ್ನ ಲಕ್ಕನೆ ಅಡ್ಡ ಒಂದಿಲ್ಲ ಯಾವ ರೀತಿ ಮುಡ ಹಾಕೋನ ಜೋಕ್ಲನ್ ಉಂತವನ ದಕ್ಕನ ಪತ್ತನ ಪುರ ಆಯನೆ ಮಲ್ಪನು ಗೊತ್ತಾಣತೆ ಗೈಡ್ ಪುರ ಎನ್ನ ಮೆಗ್ಗೆ ಕಿಶೋರ್ ಉಳ್ಳಿ ಕಿಶೋರು ಯಾನು ಬಂದ ಟೈಮ್ ಆಯಲ ಕೆಲ ಗೊತ್ತೊಂದು ಸ್ಟ್ಯಾಂಡ್ಸ್ ಕಲ್ಪ ಎಂಕಲ ಕಲ್ಪ ಪೂರಕುಲ ಒಂದು ಮಲ್ತದೊಣ್ಣತೆ ಪೂರ ಬ್ಯಾಕ್ ಗ್ರೌಂಡ್ ಕಿಶೋರ್ಲ ಉಲ್ಲೆ ಎಂಕಲ್ ಸ್ವಲ್ಪ ಬರ್ತಾರೆ ಕೆಲವೊಂದು ಸಂದರ್ಭ ಎನಿ ಟೈಮ್ ಜಾಯ ಕೆಲವೊಂಜಿ ಬ್ಯಾತೆ ಕೊಡಿಡ್ಲ ಪಿಲಿತಾ ಪೇಂಡಿ ಅವನ್ ಪುರ ಹೋಯ್ತು ಬತ್ತೊಂದು ಉಪ್ಪೆ ಇಂಚೆ ಪೂರ ಒಟ್ಟು ಅಂಚ ಉಂಡು ಅಂಡ್ ಅರೆಲ್ಲ ಎತ್ತೊಂಬತ್ತ ಮೂಲು ಕಾಂಪಿಟೇಷನ್ ಆಂಡ್ ಸೀದಾ ಎಂಕಲ್ಲ ಕಂಪೋಯ ಮೇರೆ ಕಲ್ಪ ಒಂಜಿ ಜಂಪ್ ಆಡ ಚೂರು ಕಾರ್ ಬೇನೆ ನಾಲ್ಕು ಕುದಂತೀರಿ ಅವಳು ನಮ್ಮ ಭಟ್ರು ಉಳ್ಳೇರು ಮಾರ್ಕ್ ಬಣ್ಣ ಬಟ್ಟನಲ್ಲಿ ಪೂರ ಇತ್ತೆ ಸಪೋಸ್ ಈರು ಯಾಕೆ ಇಂಚಿ ಬನ್ನಾಗ ಒಂದು ಎಂಕಲಿಗೆ ಒಂದು ಪನ್ಪಿನ ಪ್ರೈಸ್ ಆದಾಗ ಒಂದು ಬಕ್ಕ ಅಂಡ್ ಮೆರೆನ್ ತೂದು ಆರು ಕುದಿರ್ತಾರೆ ಕಾರ್ ಬ್ಯಾನೆ ಬಂದು ಕುಲ್ದಿರ್ತಾರೆ ಅಕ್ಕಲ್ ಪೂರ ಒಂದು ಮಲ್ತು ಪೋನಾಗ ಈರಿಗೆ ಪ್ರೈಸ್ ಬರ್ಪು ಈಗ ಟೀಮ್ ಪ್ರೈಸ್ ಬರ್ಪು ನಾವೇ ಗ್ಯಾರಂಟಿ 100% ಪ್ರೈಸ್ ಅಂದ ಅವು ಒಂಜಿ ಖುಷಿ ಆಪುಂಡು ಆ ಟ್ಯಾಲೆಂಟ್ ಅಂತೋಜೆ ಅಂಚ ಎಂಕುತ್ತೆ ನನವರಿ ವಿಚಾರ ಸೂಪರ್ ಏರ್ಲ ಒಂಜಿ ನಲ್ಪನ ಇತ್ತಡ ಓಲಣೆತ ಕುಡ್ಲಡ ಬೆಳ್ತಂಗಡ ಓಲೆ ಪುರ ಇತ್ತೆ ಬಂದಂಡ ನಮ್ಮ ಊರದಾಗ ಹೆಂಗೆ ತೂವರೆ ತಿಕ್ಕೊಡು ಅಕ್ಕಲ ಒಂದು ಮಲ್ಪಡು ನಮ್ಮ ಊರದ ಪಿಲಿತಾಕಲ್ಲ ಎನ್ನೋಡು ಎಡ್ಡೆ ಇಂಚಿನ ಸಾಲಿಡ್ ಒಂದೊಂದು ಅಂಡ್ ಇತ್ತ ಮೂಲ ಉಡುಪಿಡ್ದಾದ ಗೊತ್ತುಂಡೆ ಇತ್ತ ಪೂರಗಳು ತಯಾರು ಮಲ್ದಿರಿ ಇತ್ತ ಒಂಜಿ ಅಕಲ್ನ ಒಂಜಿ ಸ್ಟೆಪ್ ಓಕೆ ಒಂಜಿ 4 minutes ಒಂಜಿ ಲೆಕ್ಕ ನಲ್ಪಡಗಲು ತೊಂದರೆ ಕುಡೊಂಜಿ ಬಕ್ಕ ಒಂಜಿ 2-3 minutes ಒಂಜಿ ಬ್ಯಾಂಡ್ಗೆ ಎಂಚಿನ ಒಂಜಿ ಲೆಕ್ಕ
ಮಕ್ಕಳು ಫಸ್ಟ್ ಎಂಡ್ ಒಂಜೆ ಲೆಕ್ಕ ಮಲ್ಪುಂಡು ಮಾರ್ರೆ ಇದು ಜನಗಣ ಕಾಂಪಿಟೇಷನ್ ಮಲ್ತಾರೆ ಯಾನ್ಲ ಜನಗಣ ಅನ್ಪಿ ಈರ್ಲ ಜನಗಣ ಅನ್ಪಿ ಈರ್ಲ ಜನ ಜಡ್ಜಸ್ಗೆ ಏನಾಪುಂಡು ಅಂದ ಒಂದು 3-4 ತೂದೆ ಇವಕ್ಕ ತೂಪಿರೇರ್ನ ಅಡ್ಡಾಡೊಂದು ಇವಕ್ಕ 30-40 ಜನ ಉಪ್ಪನಗೊಂಡತೆ ಒಂದು ಎಂಚಿನ ಆ ಕಲಕ್ಲಿ ಪಾತಿರ್ವತ್ತಿನ ಪಾಡು ಅಂಚವರ ಒಂದು ದಾದ ಪಂಡು ನನ ಏನುಂಡು ಬೇತ ಟೀಮ್ ಎಂಚುಂಡು ಅವೇನ್ ತೊಂಬರಡು ಒಂಜೆ ಲೆಕ್ಕ ಮಲ್ಪರೆ ಬಲ್ಲಿ ಖಂಡಿತ ಕರೆಕ್ಟ್ ಓಕೆ ಸೊ ಮೇಡಮ್ ಎರಡು ಒಂಜಿ ಪ್ರಶ್ನೆ ಈ ಇರಗಿತ್ತೆ ಫಿಲ್ಮ್ ಆಫರ್ಸ್ ಇತ್ತೆ ಮಸ್ತ್ ಬತ್ತುಪ್ಪು ಆ್ಯಂಡ್ ಮಸ್ತ್ ಅದು ಫೇಮಸ್ ಉಲ್ಲರು ಸೊ ಫಿಲ್ಮ್ ಆಫರ್ಸ್ ಪೂರ ಬಂದಾಗ ಎಂಚವೇನು ಹ್ಯಾಂಡಲ್ ಮಲ್ಪರು ಪಪ್ಪಡ ಪರ್ಮಿಷನ್ ಕೇನ್ವರ ಪಂಡ ಆಫರ್ಸ್ ನಾಡೊಂದು ಆಡಿಷನ್ಗೆ ಏನು ಇದ್ದ ಮುಟ್ಟ ಪೋತಿನ ನೆಂಚ ಓಕೆ ಇಫ್ ಏನಾಡಲ್ಲ ಕಾಲ್ಸ್ ಮಲ್ತಾಕಿ ಕೇಂಡೇರ್ಡ ಫಸ್ಟ್ ಟೈಮ್ ಡ್ಯಾಡಿ ಕೇನ್ವೆ ಇಂಚೆಂಚಾಗೆ ಪಂಡ ಡ್ಯಾಡಿ ಮನ್ಪುರು ಓ ಡೈರೆಕ್ಟರ್ ದಾದ ಅಕ್ಲೆ ಏತೆ ಕಾಸ್ ಕೊರ್ಪೆ ಪಂಡಲ್ಲ ಡೈರೆಕ್ಟರ್ ಎಡ್ಡೆಲ್ಲೆನಾ ಪಂಡ ಎಂಚಾಕಲ್ಲ ನಾವು ಬ್ಯಾಕ್ ಗ್ರೌಂಡ್ ಇಫ್ ಇಷ್ಟ ಇತ್ತಂಡ ಓಕೆ ಮನ್ಪುನು ಇಚಂಡ ಇಜ್ಜಿ ಅಂತ ಸೊ ಆಲ್ಮೋಸ್ಟ್ ಏನ್ ಜಾಸ್ತಿ ನೋ ಪಂತಿನೇ ಜಾಸ್ತಿ ಉಂಟು ಓಕೆ ಸೊ ಇರೆಗೆ ಏಪಾಡಲ್ಲ ಒಂಜಿ ಮೈಂಡ್ ಇಡ್ ಬೈದಿನೆ ಸೊ ಇರ್ನ ಪಪ್ಪ ಈತ್ ಒಂಜಿ ಟೀಮ್ ಮಲ್ತೊಂದುಲ್ಲೆರೆ ಈರ್ಲ ಒಂಜಿ ಲೇಡೀಸ್ ನಕಲ್ನ ಒಂಜಿ ಟೈಗರ್ ಡ್ಯಾನ್ಸ್ ಪತ್ತ ಒಂಜಿ ಟೀಮ್ ಮಲ್ಪುಡು ಪನ್ಪಿನ ವಿಶೇಷ ಇರ ಮೈಂಡ್ ಇಡ್ ಬೈದಿನ ಮೈಂಡ್ ಬೈದನು ಲೈಕ್ ಡ್ಯಾಡಿ ಪಂಡೇರಿತ್ತು ಓಕೆ ಬುಡು ಕೊರ್ಪ ಲೈಕ್ ನಮ ಪೂರ ಲೈಕ್ ಎಂಕ ಅಕ್ಕ ಇಪ್ಪುನು ಓಕೆ ಯಾನಿ ಓಕೆ ಎಂಕಲೆ ಮುಂದುವರಿಸಂ ಪೋಡು ಅಂಚೊಂಡು ಒಂತುದು ಎಂಚಲ ಉಲ್ಲೇರ್ ಸೂರಜ್ ಅನಿಲ್ ಅಕ್ಲ್ ಪೂರ ಇಪ್ಪೇರು ಓಕೆ ಓಕೆ ಮೆಗ್ಗೆ ಒಳ್ಳೆ ಫೈನಾನ್ಷಿಯಲಿ ಸಪೋರ್ಟ್ ಮನ್ಪುಗ ಪಂದ್ ನಮ್ಮ ಟೀಮ್ ನನ್ನದು ಏತೋ ಜನ ಲೇಡೀಸ್ ನಕ್ಲಿ ಮಸ್ತ್ ಇಂಟ್ರೆಸ್ಟ್ ಒಂಜಿ ಪಿಲಿ ನಲ್ಪುಡು ಅಂಚ ಪನ್ಪು ಅಂಚಿನ ಒಂಜಿ ಮೈಂಡ್ ಇಡುಪುಡು ಅಪ್ಪ ನಿಕಲ್ ಅಂಚಿನ ಒಂಜಿ ಸಪೋರ್ಟ್ ತಿಕ್ಕಂಡ ಅಕ್ಲೆಲ್ಲ ಒಂಜಿ ಪ್ಲಾಟ್ಫಾರ್ಮ್ ಆಪುಂಡು ಅಂದವು ಗೊತ್ತಾಪುಂಡು ಪಂಡ ಬಂಟ್ವಾಳ ಉಡ್ಪುರೆ ಮಸ್ತ್ ಸರಿ ಪೋಯೆ ನವರಾತ್ರಿ ಟೈಮ್ ನಾನು ಲಿಪ್ಪೇರು ಅಲ್ಪ ಟ್ಯಾಬ್ಲೋಡ್ ಒಂಚೂರು ಅಕಲ್ ನೊಟ್ಟು ಪೋರೆ ಅಲ್ಪ ನಲ್ತೊಂ ಪೋ ನಾ ಪೊಣ್ಣುಲ್ ಪೂರ ತಿರ್ತಿಡ್ ನಲ್ತೊಂದು ಇಪ್ಪೇರು ಅಕ್ಲ್ ಹಾಯ್ ಪೂರ ಪನ್ನಗನೆ ಗೊತ್ತಾಪುಂಡು ಓ ಮೊಕ್ಲೆ ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಅಂಡ್ ಇಲ್ಲದಕ್ಕಲ್ ನಾ ಒಂಜಿ ಫೋರ್ಸ್ಫುಲಿ ಲೈಕ್ ಪೊಣ್ಣುಲ್ ನಿಕಲ್ ನಲ್ಪೆರೆ ಬಲ್ಲಿ ಅಂಚ ಇಪ್ಪುಂಡು ಅಂಡ್ ಅಕಲ್ ಇಂಚ ಪೂರ ಮನ್ಪುನ ಪೂರ ಪನ್ನ ಅಕಲ್ ನಾ ಒಂಜಿ ಹ್ಯಾಪಿನೆಸ್ ಲೈಕ್ ಯಾನ್ ಓಕೆ ಯಾನ್ ನಲ್ತು ಜಿಡಲ್ಲ ಓಕೆ ಕುದುರ್ತಿ ಪೊಣ್ಣು ನಲ್ತೊಂದುಲಲ್ತ ಎಂಜಾಯ್ ಮಂತೊಂದುಲ್ಲ ಪಂತ ಕೆಲವೇರ್ನ ಮೋನೆಡ್ ಖುಷಿ ಇಪ್ಪುಂಡು ಅಂಡ್ ಕೆಲವೇರ್ನ ಮೋನೆ ಇಂಚ ತಿರ್ಗವೇರು ಅವು ಮಾತ್ರ ವಿಷಯದ ಗೊತ್ತುಂಡೆ ಇತ್ತ ಮೋಲಾಡೆ ಪಿಲ್ನಲ್ಪುಲು ఒక ಕಿಶೋರ್ನ ಮಗ್ಗಲ್ ಪಂಡ ಮೊಲೆಗ್ ಮೆಗ್ದೆಪ್ಪುಲು ಆಲ್ಲಾಡೆ ಕ್ರಪ ಬಂದ್ ಆಲ್ಲಾಡೆ ಡ್ಯಾನ್ಸ್ ಮಲ್ಪುಲು ಬಕ್ಕ ಎಂಕಲ್ನೆಟ್ ಪೂಜಾ ಪ್ರೀತಿ ಬಕ್ಕ ರೇಷ್ಮಾ ಮಕ್ಕಳು ಪೂರಕಲು ಒಂಜಿ 2 ಜೋಕುಲು ಉಲ್ಲೇರು ಅಕಲ್ ಬಡ್ಚಿ ಬಂದು ಇಜ್ಜಿ ಬಂದಣ್ಣ ಸಾಧಾರಣ ಟೀಮ್ಗು ನಾನು ಪ್ರಾಕ್ಟೀಸ್ ಪೂರ ಮಲ್ಪಡೊಂದು ಇಜ್ಜಿ ಇತ್ತೇನೆ ಪಿಲಿತ ಲೇಡೀಸ್ ಟೀಮ್ ದಾಗಲಿಗೆ ಫೈಟ್ ಕೊರ್ಪಿನ ಕೆಪಾಸಿಟಿ ಉಂಟು ಸಾಲಿಡ್ ಡ್ಯಾನ್ಸರ್ ಸೊ ಅಂಚ ಎಂಕಲೆಗೆ ನೆಕ್ಸ್ಟ್ ಇಯರ್ ಎಕ್ಸ್ಪೆಕ್ಟೇಷನ್ ದಿಯೋಲ್ಯಾ ಲೇಡೀಸ್ ಈ ಸರ್ತಿ ಯಾವೊಂದುಂಡು ಈ ಸರ್ತಿ ಲೇಡೀಸ್ ಬ್ಯಾತಕ್ಲು ಮಲ್ತೊಂದುಲ್ಲೆ ಓಕೆ ಓಕೆ ನಮ್ಮ ಟೀಮ್ ಒಂದು 4-5 ವರ್ಷ ಪಿರೋಡೆ ಬನ್ನಂಜೆ ಬಳಗ ಇತ್ತನ್ ಆಗಲು ಆಗಲ್ಲ ಒಂದು ಪುರ ನಮನೆ ಕೋಚಿಂಗ್ ಒಂದು ಪುರ ನಮನೆ ಒಂದು ಮಾಡ್ತೀನಿ ಬಟ್ ಆಗಲೇ ಫುಲ್ ಇಂಟ್ರೆಸ್ಟೆಡ್ ಆಗಲು 2 times ಪಾಡ್ದು ಆತನ್ ಬಕ್ಕ ಮಂಡೆ ಡೆಲ್ಲಿಗ್ಲ ಪಿಲಿ ಪಾಡ್ದು ಯಾನೆಲ್ಲ ತುಂಬ ಎಂಕ್ಲ ಅಲ್ಪ ಡೆಲ್ಲಿ ಉಂಡತೆ ಅಲ್ಪ ಪುರ ಶೋ ಕೊರ್ದು ಬತ್ತ ಓಕೆ ಅಂಚೆ ಲೇಡೀಸ್ ಟೀಮ್ ಆಲ್ರೆಡಿ ಆತನ ಒಂದು ಈ ಸರ್ತಿ ಹೊಸತತ್ತಿತ್ತು ಎಲ್ಲ ಜಾಪಿನ ಹೊಸತತ್ತವ ಅವಕ್ಕ ಅಂಚೆ ಎಂಕಲೆಲ್ಲ ಪಾಡ್ದು ಆತೈತೆ ನಾನು ಬಡ್ಚಿ ನಾನು ಇಂಟ್ರೆಸ್ಟ್ ಇತ್ತನ ಬರ್ತದೆ ನಾಲ್ಪನ ಬರ್ತನ ಮಾತ್ರ ಓಕೆ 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 ಸೊ ಯಾನ್ ಒಂಜಿ ವಿಷಯನ್ಕೆಂದ ನಿಕಲ್ನ ಈ ಪೇಂಟ್ಸ್ ಒಂಜಿ ಆತ್ ಶೋಕು ಅವು ಎಂಚ ಸರ್ ಇಡ್ದಲ್ಲ ಪೇಂಟೆಡ್ ಆತ ಅಟ್ರಾಕ್ಟ್ ಬರೋಡು ನಾಂಡ ಆಯ್ತ ಟೆಕ್ನಿಕ್ ಇರುತ್ತೆ ಅವು ಎಂಚ ಪನ್ಪರಂಗೆ ಗೊತ್ತುಜಿ ಅವು ಎಂಚ ಸರ್ ಆತ್ ಮಸ್ತ್ ಅಟ್ರಾಕ್ಟ್ ತೋಜು ನಿಕಲ್ ಪೇಂಟ್ಸ್ ಆವಡ್ ಕುಲೆ ಈ ಪ್ರಶ್ನೆಗೆ ಎಂಕದಾದ ಬಂಡ ಯಾನ್ಲ ಏನ್ ಪಂಡದಿಲ್ಲ ಸುರೇಶ್ ನಮ್ಮ ಗುರು 6 ಏನ್ ಪಿಲಿ ಪಾಡೋದು ಅದಾಗ ಯಾನ್ ಪಾಡಂತೀನಿ ಬಲ್ದು ಪಿಲಿ ವೈಟ್ ಪಿಲಿ ಪಾಡೊಂದು ಇತ್ತೀನಿ ಪಕ್ಕದಾಗ ಕಲರ್ ಪಿಲಿ ಪಾಡೊಂದು ಇತ್ತೀರು ಕಲರ್ದಾದ ಗೊತ್ತುಂಡೆ ಯಾನ ಆರ್ಟಿಸ್ಟ್ ನಿಜವಾದ ರಿಯಲ್ ಆರ್ಟಿಸ್ಟ್ ಯಾನ್ ಫೈಬರ್ ಮೋಲ್ಡ್ ಒಂದು ಪುರ ಎಂಚಿನ ಮಲ್ಪೇರು ನಾವು ಪೂರ ಆರ್ಟಿಸ್ಟ್ ಅಂಚದ ಬೇಸ್ ಬಣ್ಣದ ಬಗ್ಗೆ ಒಂದು ಪುರ ಗೊತ್ತಿತ್ತು ಪಿಲಿ ದಾದ ಇನಿ ಮಾತಾರಲ್ಲ ಬ್ರೈಟ್ ಪಿಲಿ ಬಿದ್ದಾಡಿಗಳು ಪುರ ಬ್ರೈಟ್ ಎಲ್ಲ ತೋನಾಗಕ್ಲು ಒಂಜಿ ದಿನ ಜೆತ್ತದ ಮನದಾನಿ ತೋನಾಗ ಒಂಚೂರು ಕಂದು ಬೈಯಡ್ ಮಠಕ್ ಬಂದ ಪುರ ಕಂದು ಕಪ್ಪು ದೇ ಬಂಡ ಲಕ್ಕದ ಆಕ್ಚುಲಿ ಹೆಚ್ಚಿನಕ್ಲು ಈ ಪಿಲಿ ಬಣ್ಣ ಜವಣೆ ಏರ್ಪಣ ಒಂಚೂರು ಹಾರ್ಡ್ ವರ್ಕ್ ಮಲ್ದಿನಾಗಲೇ ಉಪ್ಪುನಾಗ್ಲು ಅಗ್ಲು ಪುರ ಸ್ಕಿನ್ ಪುರ ಒಂಚೂರು ಕಲರ್ ಬೇತೇನೆ ಅದಿಪ್ಪುಂಡು ಅದು ದುಮ್ಮು ಪುರ ಅಂಚೆನೆ ಬೈದಿನಿ ಯಾನ್ಲ ಪಿಲಿ ಪೇಂಟ್ ಮಲ್ಪನಾಗ ಮಲ್ತೊಂದಿತ್ತಿನತ್ತು ಬೇತಂಗ್ಳು ಪಾಡ್ನಾಗ ಅಂಚಿಂಚು ಬತ್ತನು ಯಾನ್ ಈ ಬಣ್ಣನು ಚೇಂಜ್ ಮಾಡ್ಬಿಡು ಅಂತ ಮಸ್ತ್ ಆಸೆ ಪಡಿದೆ ಇತ್ತ ಮೂಲುಂಡು ಇತ್ತೆ ಬಡ್ಡಕ್ಕೆ ಉಂಡಲ್ಲ ಏರ್ ಪೇಂಟ್ ರೆಡ್ ಅಂದಕ್ಕೆಂಡ ಕೆಲವರು ಪನ್ಪೇರು ಮೇರೆ ಲೇಖತಾರ ಇಲ್ಲೇರು ಪಕ್ಕ ಮೂಲು ಆದಿಡಿಪಿಡು ಒಂಜಿ 6 ಪುದರೇನು ಉಂಡು ಅಕ್ಕಲ್ ಪುರ ಅಂತ ಪನ್ಪೇರು ನಾನು ಒಪ್ಪೆಂಡ್ರೆ ತರಲೆ
ಎಡ್ಡೆ ಪೇಂಟರ್ ರಾಮಪಾಡು ರಂಚಿಚ್ಚಿ ಬಂದು ಒಂಜಿ ಕಲಾವಿದ ಅದು ಏರ್ ಎಡ್ಡೆ ಆರ್ಟಿಸ್ಟ್ ಹಾಕಲನ್ನು ಯಾಪಲ ಪುಗಾರು ಮುಂದ್ ಮನ್ಪರೆ ಬಲ್ಲಿ ಅಂಡ ಯಾನೊಂಜಿ ವಿಷಯ ಮನ್ಪೇಕಲಿಗೆ ಏರೆಗ್ಲ ಇತ್ತು ದಾದ ಬಂಡ ಅವು ದೇಗ್ ಇಂಚ ಬರ್ಪುಂಡ ಈರ್ನ ದಾಲ ಬ್ರೈಟ್ ಅಗಲ ದಾನಿ ಡಲ್ ಪೂರ ಎನಮಲ್ ಪೇಂಟ್ ಏಷಿಯನ್ ಪೇಂಟ್ ಅವೇನೇ ಪಾಡ್ನು ಮಾತೆರ್ಲೆ ಪಾಡ್ನು ಯಾನ್ ಅವೇ ಪಾಡ್ನು ಅವೇಡ್ಬೇಕು ಬಣ್ಣೋಡು ಚೇಂಜಸ್ ಬರ್ತಂಗೆ ಗೊತ್ತಂಡೆ ಫ್ಲೋರಸೆಂಟ್ ಅವು ಒಂದು ಪುರ ಬರ್ರೆ ಶುರುವಾಣ್ ನಾನು ಓಪನ್ ಪನ್ಪಿನಿ ಮಾತೆರ್ಲೆ ಪಿಲಿ ಎಡ್ಡೆ ಆಡ್ ಪನ್ಪಿನಿ ಓಪನ್ ಪನ್ಪಿನಿ ಇದು ಎನ್ನ ಐಡಿಯಾ ನಾನು ಬುಡುಕೊರ್ರೆ ಗಿಜ್ಜಿ ಸತ್ಯ ಪನ್ಪಿನ ಇದು ದಾಯಗ್ ಪಿಲಿ ಬ್ರೈಟ್ ಬೊಕ ಮಸ್ಕ್ ಪನ್ಪಿನ ಒಂಜಿ ವಿಚಾರ ಮೊಕ್ಕಲು ಏತೈತೆ ಬಣ್ಣದಕ್ಕಲಾಡು ಒಂಜಿ ವಿಚಾರ ಒರಿ ಕಪ್ಪು ಕಪ್ಪು ತಗೊಳ್ಳು ನಮ್ಮ ನೀಗ್ರನಕಲಿಗೆ ಪಿಲಿ ಬಣ್ಣ ಒಯ್ತಾರೆ ಪಂದೇನ್ಲಿ ಫಸ್ಟ್ ನಮ್ಮ ಮಂಜಲ್ಲು ಒಯ್ತಾ ಗೊತ್ತಾಜ ಆಯ್ತು ಯಾನೇ ಒಯ್ತಾಡ ಒಂಜಿ ಲೆಕ್ಕ ಬೇತೆ ಹೆಂಗ್ ಗೊತ್ತುಂಡು ಎದ್ದಪ್ಪ ಒಯ್ಪುಡು ಎತ್ತೇಳು ಒಯ್ಪುಡು ಇದು ನಮ್ಮ 4 ಜನ ಬೇಲೆಗೆ ಮಲ್ಪ 15-20 ಜನ ಉಳ್ಳೇರು ನಮ್ಮ ಒಂಜಿ 4-5 ಜನ ನೀಗ್ರಳು ಎನ್ನಟ್ಟು ಉಳ್ಳೇರು ಪ್ರದೀಪ್ ಪ್ರಬಂಧ ನಾನು ಪಿಲಿಕ್ ಪಾಡುಜಿರಕ್ಲು ಪಾಡಿ ಕೂಡ್ಲೆ ಇದು ಒಂಜಿ ವೈಟ್ ದ ಹುಡುಗ ಒಂದ್ ಸರ್ತಿ ವೈಟ್ ಅಥವಾ ಮಂಜಲ್ ಒಯ್ತು ಕೂಡ್ಲೆಗೆ ಅವು ಸೇಮ್ ಉಂಟು ಓಕೆ ಓಕೆ ಗೊತ್ತಾಜ ಪಂಡ ಒಂಜಿ ಬೊಲ್ದು ಗೋಡೆದ ಮಿತ್ತು ಒಂಜಿ ಗೋಡೆದ ಮಿತ್ತು ಇರು ಬೊಲ್ದು ಹಾಕಿ ಕೂಡಲೇ ಬೊಲ್ದು ಕ್ಲಿಯರ್ ಆಯ್ತಾ ಇರು ಅವೇ ನೀಲಿದ ಪೇಂಟದ ಮಿತ್ತು ಇದ್ರೆ ಕಪ್ಪು ಬಣ್ಣದ ಮಿತ್ತು ಇರು ಮಂಜಲ್ಗೆ ತೆಂಜು ಒಯ್ದ್ಲಿ ಅವು ಅಡಿತ ನಂಕ ಮಾಸ್ಕೆ ಕೊರೊಂದೆ ಕರೆಕ್ಟ್ ಓಕೆ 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 ಐಕ್ ಮಿತ್ತು ಬರೋಣ ಫಸ್ಟ್ ಅವೇನು ಬೇಸ್ ಕೋಟ್ನ ವೈಟ್ ಮಲ್ತ ವೈಟ್ ಅಂತ ಬ್ರೈಟ್ ಮಲ್ಪೋಡು ಅವೆಡ್ದು ಬಕ್ಕ ಇರ್ನ ಏನು ಡೈರೆಕ್ಟ್ ಬಣ್ಣ ಉಂಡು ಅವೇನು ಪಾಡೋಡು ಇಜಡ ಇರೋ ಒಂಜಿ ಕಪ್ಪದ ಮೆತ್ತಿತ್ತು ಏರೋ ಮಂಜಲ್ ಪತ್ತದ ಸ್ಪ್ರೇ ಮಲ್ಪಲೆ ಒಂಜಿ ಬೊಲ್ದು ಕೊಡದೆ ಮತ್ತು ಮಂಜಲ್ ಪತ್ತದ ಸ್ಪ್ರೇ ಮಲ್ಪೆ ಐಟೆ ಡಿಫರೆನ್ಸ್ ಗೊತ್ತಾ ಬ್ರೈಟ್ನೆಸ್ಗೆ ಅನ್ಪನ್ನಿ ಗೊತ್ತಾಣತಿ ಬಕ್ಕ ಎಂಕಲು ಆರ್ಟಿಸ್ಟ್ ಆದ ಬರಬಹುದು ದುಮ್ಮುರ ಟ್ರನ್ಸಿಲ್ ಬರೆ ಹಾಕೊಂಡು ಇತ್ತೆಲ್ಲ ಟ್ರನ್ಸಿಲ್ ಬತ್ತಂದು ಬರೆ ಹಾಕೊಂಡು ಕೈ ಬಿಡ್ದು ಬರೆ ಹಾಕದ ಎಂಕಲು ಅದಗನೆ ಪಂಡ ಗನ್ ಎಂಕಲ್ ಬತ್ತದ ಗೊತ್ತಿ ವರ್ಷ ಒಂಜಾರ ಗನ್ ಮತ್ತ ನಾನು ಆರ್ಟಿಸ್ಟ್ ಬರಬಹುದು ಗನ್ ನಮ್ಮ ತಿರ್ಗದು ಪಾಯಿಂಟ್ ವೈಪರ್ ಬತ್ತ ನಂಗೆ ಈಸಿ ಇತ್ತು ಮೊದಲು ಪೇಂಟರ್ ಹಾಕ್ಲ ಇತ್ತೀರಿ ರಾಗ್ ಹಾಕ್ಲಿ ಮಕ್ಳು ಹಾಕಕ್ಕೆ ಏನಂತ ರೇಂಚಿನ ಮಾರೆ ಈರು ಕೈಟೆ ಬರೋ ವೈಪರ್ ಒಂದು ಅಲ್ತರ ಬಕ್ಕ ಹೋಯ್ತು ಮಾತೆಲ್ಲ ಕೈಟ್ ವೈಪೇರು ಅನ್ನತ್ತು ಅಂಡ ಹೊರ ಫಸ್ಟ್ ಕೆಲವು ಪುರ ವಿಚಾರ ನಮ್ಮ ಮಲ್ತ ಹೋಗ್ತೀನಿ ನನ್ನಲ್ಲ ಆರ್ಟಿಸ್ಟ್ನಾಗಲೇ ಪನ್ಪೆ ಗೈಡ್ ಮಲ್ಪನಂಡ ವಿಚಾರ ಹಾಕ್ಲು ಆರ್ಟಿಸ್ಟ್ ಆದ ಪಡ ನಿಜ ಏನದಾದ ಸಂಗತಿ ಬಂದು ಡಿಫರೆನ್ಸ್ ಎಲ್ಲದೇ ಕಪ್ಪಾಪುಣು ಇತ್ತ ಎಂಕಲನೇ ಕೈತಲ್ದೊಂದು ಟೀಮ್ ಉಂಡು ಹಾಕ್ಲ ಅಂತ ಬಂದು ಹಾಕಲು ಎಡ್ಡೆ ಪೇಂಟ್ ಮಾಡಿ ಬಣ್ಣವರು ಮನದನೇ ಹಾಕಲು ಬರೋಬ್ಬರ ಒಪ್ಪೋಪೇರು ಅಣ್ಣ ನಮ್ಮ ಅಂಚ ಬರ್ಪುಜಾವು ಅವು ಉಪ್ಪುನಲ್ಪ ಬೇಸ್ ಸೊ ಆತ ಒಂಜಿ ಡಿಫರೆನ್ಸ್ ಉಂಟು ಸೊ ಕಲರ್ ಅಡಿ ಏತ್ ಒಂಜಿ ಮಸ್ತ್ ಡಿಫರೆನ್ಸ್ ಕೊಡ್ಪುಂಡು ದಪ್ಪನ ಹಾಕಲು ನಲ್ಪ ಏನಾಡು ಚಾಲೆಂಜ್ ಮಲ್ಪನೋಡ ಏನು ಪನ್ಪಿನಿ ಆಗಲೇ ಒಂಜಿ ಅನ್ನ ಗೈಡ್ ದೇದ ಪಂಡ ಏನು ಚಾಲೆಂಜ್ ಮಲ್ಪಣ್ಣ ಪನ್ಪಿನಿ ಒಂಜಿ ತುಲೆ ಈರೆ ಒಂಜಿ ವಾಲ್ಗೆ ಗಾರೆ ಮಲ್ಪವರು ಸಿಮೆಂಟ್ ಗಾರೆ ಮೇಸ್ತಿಡ ಗಾರೆ ಮಲ್ಪ ಅದ್ರ ಬಗ್ಗೆ ನೆಕ್ ಕೆಂಪು ಬಣ್ಣ ಕೊರಡಿರಿ ಡೈರೆಕ್ಟ್ ಕೆಂಪು ಬಣ್ಣ ಕೊರ್ದು ಒಂಜಿ ಕೋಟ ಆಡ ಪನ್ಪರು ಒಂಜಿ ಕೋಟ ಒಯ್ಪೆ ಅವು ಕೆಂಪು ಉಂತುಂಡೆ ಸುಣ್ಣ ಕೊರಮಿನ ಏನಕ್ಕೆ ಪನ್ಲೆ ಮತ್ತೆ ಫಸ್ಟ್ ಸಿಮೆಂಟ್ ಹಾಕಿಬೇಕು ಒಂಜಿ ಕೋಟ್ ಪೂರ್ಲ ಸುಣ್ಣ ಅಥವಾ ವೈಟ್ ವಾಸ್ ಹಾಕೋಣ ಏನಕ್ಕೆ ಪನ್ಲೆ ಒಂಜಿ ಬ್ರೈಟ್ನೆಸ್ ಆಯ್ತಾ ಮಿತ್ತು ನಮ್ಮ ಪನ್ನೆ ಬಣ್ಣ ಕುಲ್ಲೋಡು ಮೊಗ್ಲು ಕೆಲವರಿಗೆ ಅಕ್ಕಲಿಗೆ ಏನು ಅಕ್ಕಲೆ ಪನ್ಪಿನ್ ದೇಪಂಡ ಇಂಪ್ರೂವ್ಮೆಂಟ್ ಅವಡು ನಮ್ಮಡ ಏನು ಉಂಡವೇನು ಬುಡ್ದು ಕೊರೋಡು ಪಂಡೆ ತಾನು 3 ದಿನ ವರ್ಷದ ಬಕ್ಕ ನಮ್ಮ ಪಿಲಿಲು ಒಂದೇನು ಮಲ್ಪ ಒಂದು ಐಕೋಸ್ಕರ ಕಲ್ಪೋಡು ಎಡ್ಡೆ ಟೀಮ್ ತೋರೆ ಖುಷಿ ನಾನು ಈತೆ ಬಂದ್ಬಿನಿ ಸಿಮೆಂಟ್ ಮಿತ್ತು ಡೈರೆಕ್ಟ್ ಕಲರ್ ಹಾಕೊಡ್ತು ಐಕ್ ವೈಟ್ ಹಾಕಿ ಬಂದು ಒಂದು ಆರ್ಟಿಸ್ಟ್ನಾಗಲೇ ಬಂದ್ಬಿನಿ ಕರೆಕ್ಟ್ ಓಕೆ ಮಸ್ತ್ ಖುಷಿ ಅಂಡ್ ದೇಪಂಡ ಕೆಲವೊಂದ್ಸತಿ ನಮ್ಮ ಟೆಕ್ನಿಕ್ ಕೆಲವೊಂದ್ಸತಿ ಬುಡ್ದು ಕೊರ್ರೆಗೆ ಅವೇ ಇನ್ನೊಂದು ಆಸಿದಾದ ಬಂದಾಗ ಡಿಫ್ರೆಂಟ್ ಟೀಮ್ ಬರೋಡು ಡಿಫ್ರೆಂಟ್ ಸ್ಟೆಪ್ಸ್ ಬರೋಡು ಡಿಫ್ರೆಂಟ್ ಪೇಂಟ್ ಬರೋಡು ಓಕೆ ಸೊ ಅವೊಂಜಿ ಬಾರಿ ಖುಷಿ ಅಂದಿರಡ ಆ್ಯಂಡ್ ಮೇಡಮ್ ಎರಡು ಒಂಜಿ ಪ್ರಶ್ನೆ ಕೆಲವೊಂದು ಸತಿ ನಂಗೆ ಈ ಪಿಲಿ ವೇಷ ನಮ್ಮ ಸ್ಟೇಜ್ ಇರ್ಬೋದು ನಲ್ಪ ಕೆಲವರು ಪನ್ಪೇರು ದಯಗೆ ಬುಡ್ಚಿತ್ತು ನಲೆಗೆ ಪನ್ಪೇರು ಒಂಜಿ ಪ್ರಶ್ನೆ ಈ ಊರ್ದಾಗ್ಲೇ ಕೆಲವರು ಪನ್ಪೇರು ಅವೇನು ಇಂಚೆ ಹ್ಯಾಂಡಲ್ ಮಲ್ಪಾರೆ ಅಂಚಿನ ಪ್ರಶ್ನೆ ಮಸ್ತ್ ಬತ್ತುಪ್ಪಿರೇಗ ಗೊತ್ತು ಜಿಂಕ್ ಪಂಡ ಕೆಲವರು ಅಕ್ಲೆಗ್ಲ ಆಸೆ ಪುಂಡು ಮೇಡಮ್ ಇಲ್ಲಡ್ ಬುಡ್ಪುಜೆರ ಅವು ಒಂದು ಅವೇ ಸಂಸ್ಕೃತಿದ ಒಂಜಿ ಪಂಡ ಇನ್ನು ಪೊಣ್ಣುಲ್ ನಿಕ್ಲವ್ ಮನ್ಪೆರೆಜ್ಜಿ ಪೊಣ್ಣುಲ್ ಅಡೆ ಪೋರೆಜ್ಜ ಅವು ಡ್ಯಾನ್ಸ್ ಮನ್ಪೆರೆಜ್ಜ ಅವು ಆಣಲೇ ಮನ್ಪೊಡ ಅಂಚ ಪುರ ಎಲ್ಲಿಯೋಡ್ದಿಂಚಿ ಪಂಡದ ಅಕ್ಲೇನ ಬೆಳೆಸಿದುಪ್ಪೇರು ದಯ ಮೈಂಡ್ ಸೆಟ್ ಅಕ್ಲ ಅಲ್ಪನೆ ಅಡ್ಜಸ್ಟ್ ಆದಿಪ್ಪೇರು ಅಂಚಿನಕ್ಲು ಮಾತ್ರ ಅಂಚ ಮನ್ಪೇರು ಬಟ್ ಇತ್ತೆದ ದಾದ ಉಂಡು ಜನರೇಷನ್ ಮಾತ ಪೊಂಡ್ಲಿಗ್ಲ ಲೈಕ್ ಉಂಡು ಲೈಕ್ ಅಕ್ಲಿಗ್ ನಲ್ಪೆರೆ ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಇಲ್ಲದಕ್ಕಲ್ ನಮ್ಮ ಪೋಡಿಗೆ ಅಕ್ಲಿ ಮನಿ ಪಂದಿರ್ಲೇರು ಸೊ ಏರಾಂಡಲ ಅಂಚ ಕಮೆಂಟ್ಸ್ ಏನಾಡಲ್ಲ ಬತ್ತನ ಎಂಗ್ ಡೈರೆಕ್ಟ್ ಆದಿದ್ದ ಮುಟ್ಟ ಕಮೆಂಟ್ಸ್ ಬೇಯಿಸಿ ಇಫ್ ಏನಾಡ ಸೋಷಿಯಲ್ ಮೀಡಿಯಾ ಸಮ್ ಟೈಮ್ಸ್ ಅಪ್ಲೋಡ್ ಮಂದಿಪ್ಪನ ಕೆಲವು ಕಮೆಂಟ್ಸ್ ಬರ್ಪ ಕೆಲವು ಆರ್ಥೋಡಾಕ್ಸ್ ಫ್ಯಾಮಿಲಿ ತಕ್ಕ ಆ ಟೈಮ್ ಇಗ್ನೋರ್ ಮನ್ಪೆ ಓಕೆ ಅವು ಎಂಕುನ್ ದತ್ತು ಆನೆಲ್ ಪೋನ ಪೂರ ಗುರೆ ಪುನ್ ದಾಲಾರ್ ಪ್ಲೇಗೇಜ್ ಓಕೆ ಸೊ ಏನ ಈ ಕುಜಲ್ ಸ್ಟೈಲ್ ಉಂದಕ್ಕೋಸ್ಕರನೇ ಬಿಡ್ಪಿನ ಏಪಲ ಪ್ರತಿ ವರ್ಷ ನಮಗೆ ಅಷ್ಟಮಿ ಬರ್ಪುಂಡು ಪಿಲಿ ನಲ್ಪರುಂಡು ಐಕೋಸ್ಕರನೇ ಬಿಡ್ಪಿನ ಐಕೊಂಜಿ ರೀಸನ್ ಬನ್ಲೆ ಈತ್ ಕುಜಲ್ ಒಂಜಿ ಕರ್ಲಿ ಆವಡುಂದಾಣಲ್ಲ ಒಂಜಿ ರೀಸನ್ ಬಿಡದೆ ರೀಸನ್ ದಾಲೇಜ್ ಒಂದು ಬೈ ಬರ್ತೇನ ಇಂಚೆನೆ ಇಪ್ಪುಂಡು ಎಂಕಲ್ ನಮ್ಮಲ ಇಂಚೆನೆ ಅಮ್ಮನಲ ಹೇರ್ಸ್ ಇಂಚೆನೆ ಎಂಕ ಆಕ್ಚುಲಿ ಒಂದು ಹೇರ್ಸ್ ಇಷ್ಟ ಇತ್ತು ಮಿಡ್ಲುಡ್ ಒಂದು ಸೆಕೆಂಡ್ PUC ಟೈಮ್ ಸ್ಟ್ರೈಟ್ನಿಂಗ್ ಮನ್ಪಾಯ
ಆ ಟೈಮ್ ಹಿಂಗೆ ಸೂಟೇ ಆಯ್ತು ಪಪ್ಪದಲ್ಲ ಬಂಡೇರು ಕಟ್ಟಿಂಗ್ ಮಲ್ಪೊಡ್ಚು ಅಂಚದಲ್ಲ ಸರಿ ಲೈಕ್ 1 ವೀಕೆಂಡ್ ಪಾತಿರ್ ದಿನನೇ ಇಜ್ಜಿ ಓಹೋ ಎಂಕ್ ಕೂಡ ಬೇಜಾರದ ಕಲ್ನಾಡಿಗೆ ಪೋದು ಯಾನ್ ಕೂಡ ಕಾಸ್ ಕೊರ್ಪೆ ಎನ್ನ ಹೇರ್ಸ್ ಎಂಚೆತ್ತನ್ ಕರ್ಲಿ ಕೂಡ ಅಕ್ಲ್ ಪಂಡೇರು ಒಂದು ಪರ್ಮನೆಂಟ್ ಸ್ಟ್ರೈಟ್ನಿಂಗ್ ಕೆಮಿಕಲ್ ಪೂರ ಪಾಡ್ದ 3 ಮಂತ್ಸ್ ನನ್ನ ಮುಟ್ಟೆರೆಗೆ ಆಪುಜು ನಿನ್ನ ಹೇರ್ ಫಾಲ್ಸ್ ಆಪು ಬೊಕ ಅಂಚೆನೆ ಬುಡ್ದು ಸ್ಟ್ರೈಟ್ನಿಂಗ್ ಹೇರ್ ಲಾಂಗ್ ಬರಂತ ನಾವು ತಿರ್ತಿರ್ ಕಟ್ ಮಲ್ತೊಮ್ಮಂತಂದ್ ಪೋಯೆ ಅಂಚ ಕೂಡ ಅವು ಪೋಂಡು ಸ್ಟ್ರೈಟ್ನಿಂಗ್ ಪೋಂಡು ಸೊ ಎಂಕ್ ಅವು ಸೂಟ್ ಆಯ್ತು ಎಂಕ್ ಎನ್ನ ಫೇಸ್ ಕಟ್ ಕರ್ಲಿ ಹೇರ್ ಸೂಟ್ ಆಪು ಅದೇ ಸೊ ಅಂಚದ ಹೇರ್ ಕಟಿಂಗ್ ಮಲ್ಪೆರ್ಲ ಅಂತ ಚೂರು ಪೋಡಿಗೆ ಆಪುನದೆ ಪಪ್ಪ ನೇರ್ಪೇರು ಸೊ ಅದು ಈ ಒಂಜಿ ಡ್ಯಾನ್ಸ್ ಮಲ್ಪನಾಗ ಅದು ಯಾನೊಂಜಿ ಎಸ್ಪೆಷಲಿ ಎನ್ನ ಒಂಜಿ ಪರ್ಸನಲ್ ವ್ಯೂ ಪನ್ಪಿನಾಂಡ ಇರೊಂಜಿ ಡ್ಯಾನ್ಸ್ ಮಲ್ಪ ಇರ್ನ ಕುಜಲ್ ಒಂಚಿ ಆತ್ ಅಟ್ರಾಕ್ಟ್ ಕೊರ್ಪುಂಡು ಸೊ ಈರ್ ನೆರ್ಪಿನೆಕ್ಲ ಒಂಜಿ ಕಾರಣ ಉಂಡು ಅದೇ ಖಂಡಿತ ಓಕೆ ಸೊ ನನ್ನತ್ತು ಪಾತೇರ್ಗ ಒಂಜಿ ಕಿಂಜ ಬ್ರೇಕ್ ಗೆತ್ತನು ಓಕೆ ಸೊ ವೀಕ್ಷಕರೇ ಒಂಜಿ ಕಿಂಜ ಬ್ರೇಕ್ ಬಕ್ಕ ಕಾರ್ಯಕ್ರಮ ಮುಂದುವರಿಯೋಣ. मधुरा पुरी सदन मृदुवदन मधुसूदन इह स्वागतं कृष्ण चरणागतं कृष्ण मधुरा पुरी सदन मृदुवदन मधुसूदन इह स्वागतं कृष्ण चरणागतं कृष्ण ಬ್ರೇಕ್ ಹಿಡಿದ ಬಕ್ಕ ಕುಡೋರಿ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ಕುಡನ್ಸತಿ ಸ್ವಾಗತ ಅಂತಂದು ಲೇನಿಕಲೇನೆ ಓಕೆ. ಸೊ ಮಸ್ತ್ ಅದು ಪಾತ್ರರುಂಡು ಯಾನು ಎಕಡೆಂಚ ಬಂದಲ್ಲ 1 ಗಂಟೆ ಕಾರ್ಯಕ್ರಮ ಯಾವ್ಜಿ ಓಕೆ ದಯವಿಟ್ಟು ಮಸ್ತ್ ಡೀಟೇಲ್ ಅದು ಪಾತ್ರರುಂಡು. ಸೊ ಸರ್ ಎಂಕಂದತ್ತು ವೀಕ್ಷಕರಿಗೆಲ್ಲ ಒಂಜಿ ಪ್ರಶ್ನೆ ಉಂಟು ಅದು ಪನ್ನಾಗ ಈ ಕುಡ್ಲ ಬಕ್ಕ ಉಡುಪಿ ಪಿಲಿತ ತಂಡ ಮಿನಿತು ಎರಡ ಮಸ್ತ್ ಅದು ಡಿಫ್ರೆನ್ಸ್ ತಿಕ್ಕೊಂಡು ಅವು ದಹಗ ಆತ ಅಂಚ ಪನ್ಪೇರು ಗೊತ್ತುಜಿ ಇರ್ನ ಒಂಜಿ ಮುಖಾಂತರ ಅವು ಡಿಫ್ರೆನ್ಸ್ ದಾದಂತ ಪನ್ನೋಡು. ಸೊ ಕುಡ್ಲ ಬಕ್ಕ ಉಡುಪಿ ಸೊ ಉಡುಪಿದ ಒಂಜಿ ಪೇಂಟ್ಸ್ ಚೇಂಜ್ ಉಪ್ಪುಂಡು. ಸೊ ಕುಡ್ಲದ ಒಂಜಿ ಪೇಂಟ್ಸ್ ಚೇಂಜ್ ಉಪ್ಪುಂಡು ಅಕ್ಲು ಪಾಡ್ನ ಕ್ಲೋತ್ಸ್ ಆವಡು ಅವಲ ಚೇಂಜಸ್ ಉಪ್ಪುಂಡು. ಸೊ ಐತ ಬಗ್ಗೆ ಇರ್ದಾದ ಪನ್ಪರ್ ಸರ್ ಯಾನ್ ಪನ್ಪುಂಡ ಕುಡ್ಲ ಬಕ್ಕ ಉಡುಪಿಗೆ ಡಿಫರೆನ್ಸ್ ಒಂಜಿ ಇತನ ಒಂಜಿ ಜಟ್ಟಿ ಉಂಡತೆ ಜಟ್ಟಿ ಕಟ್ಟುವ ನಮ್ಮ ಮೂಲ ಚಡ್ಡಿ ಬಾರ್ದು ಆಯ್ತು ಜಟ್ಟಿ ಕಟ್ಟುವ ಅಕುಲಂಚತ್ತು ಜಟ್ಟಿ ಉಲೈ ಕಟ್ಟುವೆ ರೈತ ಮೆತ್ತಿ ಚಡ್ಡಿ ಬಾಡು ಓಕೆ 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 ಮಾತ್ರ ಅಕ್ಲು ಕಿಂಜ ಚಡ್ಡಿ ಬಾಡುವೆ ನಮ್ಮ ಮಲ್ಲ ಚಡ್ಡಿ ಬಾಡು ಸೂಪರ್ ಮ್ಯಾನ್ ಕೆಲವು ಸರ್ತಿ ಮಲ್ನೆಲ್ಲ ಪಡಂಬ ಎಂಕುಲಿತ ಮಲ್ದು ಮಲ್ದ ಕೈದು ಈ ಲಾಂಗ್ ಚಡ್ಡಿ ಬರೋಡು ಏರೇ ಗೊತ್ತುಂಡಿ ಬಾಸ್ಕೆಟ್ ಬಾಲ್ ಬಂದು ತಗಲು ಮಾತ್ರ ಕೊಂಚ ಸ್ಪೋರ್ಟ್ಸ್ ಮೆನ್ ವಾಲಿಬಾಲ್ ಗಿಲಿಬಾಲ್ ಪರ ಸಂತ ಜಂಪ್ ಮಲ್ಪರೆ ಪಲ್ಟಿ ಬರ ಮಲ್ಪರೆ ಎತ್ತಂದ ನಮ್ಮ ಇತ್ತುದ ಬರ್ಮುಡಿ ಪಡ ಬಲ್ಲ ಬಕ್ಕೊಂಜಿ ತೂಪಿನಗಲ್ಲ ಒಂಜಿ ಕ್ಲಿಯರ್ ತೋಜೊಂಡ್ರೆ ಎನ್ನ ಈತ ಮುಲ್ತ ಟೀಮ್ ಉಡುತ್ತೆ ಎನ್ ಕುಡ್ಲದ ಸ್ಟೈಲ್ ಪಂಡತ್ತೆ ಎಂಕಲ್ಲ ಅದ ವಿಚಾರ ಎಂಕಲ್ನ ಟೀಮ್ ಉಡಿತೆ ಸ್ಟಾರ್ಟ್ ಮಾಡಿದ್ರೆ ಎಂಚ ಬಂಡ ಗೊತ್ತುಂಡಿ ಇರ್ನ ಸ್ಪೋರ್ಟ್ಸ್ ಚಡ್ಡಿ ಬರ್ಪುಂಡು ಅವೇನೇ ಕಟ್ ಮಲ್ಪುಂಡು ಉದ್ದ ಈತುದ್ದು ಬರ್ಪುಂಡು ಫುಟ್ಬಾಲ್ ಚಡ್ಡಿ ಅವನ್ ಲೆಂತ್ ಕಟ್ ಮಲ್ಪುದು ಚಡ್ಡಿ ಬಾಡ್ನು ಓಕೆ ಜಟ್ಟಿ ಕಟ್ನ ಉಲೇಡೆ ಕಟ್ಟು ಮಿತ್ತು ಕಟ್ಟ್ರೆ ಇಜ್ಜಿ ಒಂಜಿದೆ ಸ್ಪೋರ್ಟ್ಸ್ ದೇ ರನ್ನಿಂಗ್ ದೇ ಆ ಎಂಚ ಒಂಜೊಂದು ಪಾಡ್ದುಪ್ಪೆ ಬಾಕ್ಸಿಂಗ್ ದೇ ಎಂಚ ಪಾಡುಪ್ಪೆ ಸೊ ಗೊತ್ತಾಂಡ ಎರೆಗೆ ಆ ಥರದ ಎರೆಗ್ಲಿತ್ತು ಒಂಜಿ ಜಟ್ಟಿ ಮಿತ್ತಿರ ಕಟ್ಟನಲ್ಲ ಒಂಜಿ ರೀತಿ ಅವೇನು ಪತ್ತೊಂದು ಕುಡ್ಲಾ ಪೋಲೆ ಕುಡ್ಲ ಜನಕ್ಕೆ ಪಂಪ್ರಿ ಎಂಚಿನ ಮಾರೆ ಅಂಬೆ ಎಂಚಿನ ಆಗುಂದ ಆಕ್ಚುಲಿ ಅವಳಿಗೆ ಇಂಚೆ ಚಡ್ಡಿಯೇ ಪಡೋದಿಲ್ಲ ಅವಾಗಲೇ ಖುಷಿ ಅದು ಬೋದಿ ಬತ್ತದು ಅಲ್ಲಿ ತಕ್ಕಲು ಪಿಲಿ ಪಡೋದು ಇಡೇ ಬತ್ತಿಗ್ಲೆ ಏನ ಮಾರೆ ಆಚೆ ಸೊ ಮಸ್ತ್ ಜನಕ್ಕೆ ಅವು ಲೈಕ್ ಆಪ್ನ ಇಜ್ಜ ಅಂಡ ಎನ್ನಲೆ ಈತ ರಡ್ ಕೊಡಿದ್ದವೆಲ್ಲ ಪತ್ತೊಂದು ಮೂಜಿನ ಪ್ಲೇಸ್ ಪೋಲೆ ಯಾನ್ ಬನ್ನಿ ಕುಡ್ಲದಾಗಲು ಉಡುಪಿದಾಗಲು ನಿಗಲ್ ಗಲಾಟೆ ಮಲ್ತಾವೆ ಬಿಡಿ ಮೂಜಿನ ಪ್ಲೇಸ್ ಪೋಲೆ ಅವ್ಲ್ ದಾದ ಗೊತ್ತುಂಡೆ ಅಗಲ್ ರಡ್ಡೆ ಏಕಲ್ ಮನ್ಪೇರು ಉಂದಲ ಸರಿಜ್ಜಿ ಉಂದಲ ಸರಿಜ್ಜಿ ಉಡುಪಿದಲ ಸರಿಜ್ಜಿ ಕುಡ್ಲದಲ ಸರಿಜ್ಜಿ ಐಕೆ ಅನ್ಪನ್ನಿ ಫೋರ್ಸ್ ಮ್ಯಾನ್ ಚಡ್ಡಿ ಒಂದ ಟೈಟ್ ಮಸ್ತ್ ಈತ್ ಮಲ್ಲ ಒಂದತ್ತು ಚಲ್ಲನ ಗೆಜ್ಜೆ ಬನ್ಪಿರತ್ತೆ ಒಂದು ಅಂಚಿನ ಬಡ್ಚಿ ಕಿಂಜ ಚಡ್ಡಿ ಪಾಡ್ಲೆ ತೂಪಿನಾಗ ನೀಟತೆ ಒಂಜಿ ಗೊತ್ತಾಂಡೇರೆಗ ವಾಲಿಬಾಲ್ಗೂ ಬಂದು ಪೇರು ಏನಾಡಲ್ಲ ಅಸಹ್ಯ ತೋಜುಂಡೆ ಅವಳು ಮೂಜಿನದಾಯ ಖುಷಿ ಅವಡು ಉಡುಪಿದಾಯ ಖುಷಿ ಅಂಡ ಪ್ರಯೋಜನ ಜಿ ಕುಡ್ಲದಾಯ ಖುಷಿ ಅಂಡ ಪ್ರಯೋಜನ ಇಡೀ ಕರ್ನಾಟಕದ ಜನ ಆತಿ ಏರ್ ತೂಪಿನಾಗ ಖುಷಿ ಅವಡು ಎನ್ನ ಒಂದಕ್ಕೆ ಯಾನ್ ಈತ ತೂಲೆ ಏನ ಮಾರಣಿಗಳ ಈ ಸರ್ತಿ ಬೈದನ್ ಓಲ್ ಕಾಂಪಿಟೇಷನ್ ಕಡೆ ಹೇಳಿ ಪಂಡೇರ್ ಫಸ್ಟ್ ಹೆಂಗೆ ತಿಕ್ಕೇರ್ ರಾಗ್ ಭಟ್ರು ತಿಕ್ಕೇರ್ ಅದಾಗ ಇಂಚೆ ಪಂಡೇರ್ ಎಲ್ಲ ಕಾಂಪಿಟೇಷನ್ ಉಂಡು ಮರ ಇಂಚೆ ಪಂಡೇರ್ ಓಕೆ ಮಾರ ಅಂತ ಪಂಡೆ ಅದು ಇಂಚೆ ಉಂಡು ಪಂಡೆ ರೂಲ್ಸ್ ಏನು ಮರ ರೂಲ್ಸ್ ಕೇಂಡೇನು ಸೀದೊಟ್ಟು ತೂಲೆ ರೂಲ್ಸ್ ಪಂಡ ಚಡ್ಡಿ ಜಟ್ಟಿ ಚಡ್ಡಿ ಜಟ್ಟಿ ಟೊಪ್ಪಿ ಕಂಪಲ್ಸರಿ ಬೊಕ್ಕದ ಬಂಡ
ಇರ್ನ ಸಾಹಸ ಪಲ್ಟಿ ಜಂಪು ಇತರ ಪುರ ದಾಲಜ್ಜಿ ಪಂಡ ಯಾನ್ ಪಂಡೈತೆ ವರ ನೀಟದ ಒಂಜೇ ಲೆಕ್ಕ ಇಂಚ ಮನ್ನಾಗ ಪೂರಗ್ಲು ಇಂಚ ಮನೋಡು ಇಂಚ ಮನ್ನೋಡು ಇಂಚ ಬೆರ್ತನ ಇಂಚನೆ ಮಾತಾಡ್ಲಕ್ಕ ಇತ ಯಾನ್ ಒಂಜಿ ಪಿಲಿಕ್ ಇಂಚ ಮಲ್ತಡ ಬೊಕ್ಕೊಂಜಿ ಪಿಲಿ ಇಂಚ ಲೈತದ ಅಂತೇಡ ಅವು ಪುರ ಮಲ್ಪರಜ್ಜಿ ಇಂಚ ಮಲ್ತನ ಇಂಚ ಮಲ್ತ ಓಕೆ ಮಾರ ಯಾನ್ ಬರ್ಪುಜಿ ಸೀದಾ ಓಪನ್ ಪಂಡೆ ನಮ್ಮ ಟೀಮ್ ಬರ್ಪುಜಿ ಗೊತ್ತಾನತೆ ನಂಗೆ ಅಂಚೆ ಇಷ್ಟಜ್ಜಿ ಅಂಡ ಸಂಸ್ಕೃತಿ ಬಿಡ್ರೆ ಬಲ್ಲಿ ನಮ್ಮ ಊರ್ದ ಸಂಸ್ಕೃತಿ ಬಿಡ್ರೆ ಬಲ್ಲಿ ಅವು ಓಕೆ ಐಟಿ ಎನ್ನ ಪಿಲಿಲ ಎನ್ನ ಟೀಮ್ ಪಾಡನಲ್ಲ ಎಡಮ ಬತ್ತು ಪಿಲಿ ಆ ಥರತೆ ಪಾಡುವ ಜಟ್ಟಿಲ ಪಾಡು ಟೊಪ್ಪಿಲ ಪಾಡು ಒಂದು ಬಟ್ ಆ ಒಂಜೊಂದು ಬನ್ನಗ ಒಂದು ದಾದ ಬಂಡ ಜನಕ್ಕಲು ಪ್ರೇಕ್ಷಕರು ಆಡೆ ಮಸ್ತ್ ಬತ್ತುಪ್ಪೇರು ಗೊತ್ತಂಡೆ ಪೂರ ಟೀಮ್ ದಕ್ಕಲ್ಲ ಒಂಜಿ ಟೀಮ್ ತೂದಿತ್ತೆ ಕೆಲವು ಟೀಮಲ್ಲಿ ಕಾಪಿ ಮಾಡೋದು ಅಂಚೆನೆ ಗೊತ್ತಾಜೆ ಒಂಜಿ ತಣ್ಣ ಉಂಡು ಅಕ್ಕಲು ಹಾಳು ಪನ್ಪಿನತ್ತು ಅಂಡ ಒಂಜೇ ಡ್ಯಾನ್ಸ್ ದೇ ಮಲ್ಪರು ಇತ್ತು ಈರೆ ಗೆಡ್ಡೆ ನಲ್ಪರು ಗೊತ್ತು ಈಗ ಯಾನ್ ಪನ್ನಕ ದೇಗಿ ಮಲ್ಪರಕ್ಕೆ ನಾನು ಹಿರೇ ಗೊತ್ತಿದೆ ಡಿಪೆಂಡ್ ಅವರ ಬಲ್ಲಿ ಪಂಡ ಅಂಚತ್ ಇರ್ನನೇ ಒಂಜಿ ಪಿಲ್ನಲ್ ಪುನ ಒಂಜಿ ಅವು ಖುಷಿಟ್ಟು ಉದ್ರೆ ಕೂಡ ಇರ್ನನೇ ಸ್ಟೈಲ್ ಒಂಜಿ ಬ್ಯಾತೆ ಪುಂಡು ಎನ್ನನೇ ಸ್ಟೈಲ್ ಬ್ಯಾತೆ ಪುಂಡು ಈ ರೋಕೆ ಒಂಜಿ ಸ್ಟೆಪ್ ಇಂಚಿನೇ ಬರ್ಪುಜಿ ಮಂಡೆ ತೂಲೆ ಯಾನ್ ಐಕೋಸ್ಕರ ಬರ್ಪುಜಿ ಮಂಡೆ ಪಂಡೆ ಕೊಡಲ ಆಡ ಪಂಡೆ ತೂಲೆ ಕೆಲವು ಸರ್ತಿ ಪ್ರೇಕ್ಷಕರು ಕಾತಂದು ಉಪ್ಪೇರು ಒಂಜಿ ಟೀಮ್ ಬೈದನು ನಾನು ಟೀಮ್ ಬರ ಅರ್ಧ ಮುಕ್ಕಲ್ ಗಂಟೆ ಉಂಡು ಆ ಟೈಮ್ ಇತ್ತು ಹೆಂಗೆ ಕೊಂಚ ಕಾಲ್ ಮಲ್ಪಲೆ ಮಾರೆ ಯಾನ್ ಬತ್ತದು ನನ್ನ ಟೀಮ್ ಪದ ಮತ್ತದು ನಲಿತು ಪೋಪೆ ಮಾತ್ರ ಎಂಕಲ್ನ ಟೊಪ್ಪಿಯೇ ಬೇತೆ ಚಡ್ಡಿಯೇ ಬೇತೆ ಅನ್ಪಂಡೈತೆ ಜಟ್ಟಿಲ ಕಟ್ಟುಜಿ ಕಾಚಾಲ ಪಾಡುಜಿ ಬರ್ಪೆ ನಲ್ಪೆ ಪತ್ತೆ ಪಲ್ಟಿ ಜಂಪ್ ಗಿಂಪ್ ಪೂರ ಪಾಡು ನೀವು ದಾದ ಖುಷಿ ಅಪ್ಪ ನಾವು ಹೆಂಗ್ ಪ್ರೈಸ್ ಬಿಡ್ಚಿ ಆಗಲಿ ಪ್ರೈಸ್ಗೆ ಇತ್ತು ರೂಲ್ಸ್ ಎಂಕ್ ಯಾನ್ ದಾದ ಪಂಡ ಆ ಟೈಮ್ ಮಾಡಿ ಪಕ್ಕಡೆ ಪ್ರೇಕ್ಷಕರು ನನ್ನ ಬರ್ಪಣಜಿ ಅರ್ಧ ಲಕಂಪಾರೆ ಬಲ್ಲಿ ಪನ್ಪಿನ ಉದ್ದೇಶಕ್ಕೆ ಯಾನ್ ಅಂಜಿ ಬತ್ತದ ಬತ್ತು ಪೋಪೆ ನಿಗಲ್ ಕಾಸು ಕೊರ್ಲೆ ಬಿಡ್ಲೆ ಹೆಂಗ್ ಅವು ಬತ್ತು ಆತೆಗೆ ಏನ್ ಪಂತೆ ಓಪನ್ ಅಂತ ಪಂತೆ ದೇಪಣ್ಣ ಇಂಚ ಬರ ಮಾಡ್ತಾನೆ ಆಪುಜಿ ದೇಪಣ್ಣ ಎಂಕಲ್ ಕುಡ್ಲ ಈ ಸರ್ತಿ ಚಿಲಿಮಿದ ಪ್ರೈಸ್ ಚಿಲಿಮಿ ಫ್ರೆಂಡ್ಸ್ ಒಂದು ಅವು ಎಂಕುಲೆ ಎಂಕುಲೆ ಪ್ರೈಸ್ ಹಾಕಿದೀನಿ ಅವು ಮುಲ್ತಗಲೆ ಬರ ಗೊತ್ತುಜಿ ಇದು ಎಂಕುಲ ಅಲ್ತ ಡ್ರೆಸ್ಸೇ ಮಲ್ಪಡ ಇಜಿನ ಮುಲ್ತ ಪತ್ತಂ ಪೋಂಡ ಅವ್ರು ಕೊರ್ಪೆರೆ ಪ್ರೈಸ್ ಕೊರ್ಪುಜಿ ಸೊ ಆ ಒಂಜೇರಿಗೆ ಏನ್ ಚೊಪ್ಪನ ವಂಚನೆ ಕೊರುಡ ಇತ ಪಿಲಿನಲ್ಲಿಕ್ಕೆ ಚಿಲಿಮಿದ ಪುದೋಡ್ ಜಪ್ಪರ್ಲ ಕಾರಣ ಉಂಡು ಉಡುಪಿದಾಗಲೇ ಆಗಲು ಒಂದು ಮಲ್ಜರ್ ದೇವಣ್ಣ ಫಸ್ಟ್ ಟೈಮ್ ಎಂಕ್ಲು 2009 ದಸರಾ ಕ್ರೀಡಾಕೂಟ ಒಂದಿತ್ತು ಎಂಕ್ಲು ಅಲ್ಪ ಬೋದು ಫಸ್ಟ್ ಪ್ರೈಸ್ ಗೆತ್ತಿನತ್ತೆ ಯಾವಲೋ ನೈಟ್ ಫ್ಲಡ್ ಲೈಟ್ ಅವು ನೈಟ್ ಫಸ್ಟ್ ಪ್ರೈಸ್ ಗೆತ್ತೀನಿ ಭಯಂಕರ ಒಂದು ಅಂಡಿಗಳು ಉಡುಪಿದಾಗಲೇ ಎಂಚಕೊರ ಅಂಚಿಚಕೊರ ಇಂಚ ಬಂದು ಗಲಾಟೆ ಉಂಟು ಅಲ್ತರ ಪಕ್ಕ ಅಲ್ತ ಸ್ಟೇಜ್ ಅಕಲು ದೇವರ ಹೆಸರದ್ದು ಮಂಗಳ ದೇವತೆಗೆ ಮಲ್ಪದೀನಿ ದೇವರ ಹೆಸರು ನೆಕ್ಸ್ಟ್ ಎರಡು ಕಾಂಪಿಟೇಷನ್ ಬಿಡ್ಚಿ ಮಾರೆ ಪಂಡ ಒಂಜಿ ಎರನ ಟ್ಯಾಲೆಂಟ್ ಆಗಲೇ ಪ್ರೈಸ್ ಕೊರಡು ಊರು ತೂದು ಕೊರ್ರೆಗ ಪುಂಡೆ ಅಂಚ ಅವೆಡ್ದ ಪಕ್ಕ ಕೈದಾಂಡು ಅಲ್ತರ ಪಕ್ಕ ಪೊಯ್ ಸರ್ತಿ ಆಯ್ಕೆ ಚಿಲಿಮಿದಕಲು ಮಲ್ತೀನಿ ಎಂಕಲೊಂದು ಮಲ್ತೀನಿ ಇದು ದಾದ ಬಂಡ ಕೆಲವೊಂಜಿ ಯಾನ್ ಪಂಡೈತೆ ಕೆಲವು ಕುಡ್ಲದಾಗ ಏರಾಡು ಒಂಜಿ ಎಡ್ಡೆ ಟ್ಯಾಲೆಂಟ್ ಇತ್ತು ಒಂಜಿ ನಾಲ್ಕು ಪರ ಬರ್ತಾರೆ ಎಂಕೊಂದು ಪುಂಡು ಒಂಜಿ ಆಸೆ ಪುಂಡು ಇತ್ತದಾದ ಪಂಡ ಈನಿತ್ತ ಟ್ರೆಂಡ್ ಗೊತ್ತು ಒಂಜಿ ಟೀಮ್ ಉಂಡು ಒಂಜಿ 15 ಜನ ಉಳ್ಳೇರು ಬೊಕ್ಕೊಂಜಿ ಟೀಮ್ ಉಂಡು ಮಸ್ತ್ ಜನ ಉಳ್ಳೇರು ಅಂಚಿನೇನು ಟೊಪ್ಪಿ ಬೈದನು ಪೂರ ಟೊಪ್ಪಿ ಬೈದನು ಅಗಲ್ ಅನಿಸಿಕೆ ಇತ್ತದಾದ ಪಂಡ ಎಂಕುಲ್ ಪಂಡೈತೆ ಎಂಕಲ್ 15 ಅಂತ ಟೀಮ್ ಉಂಡು ಅವು ಸೆಟ್ಟಿಂಗ್ ಟೀಮ್ ಕುಡ್ಲದಾಗಲ್ ಬರಡು ಏರು ಬರಡು ಒಂಜಿ ರೆಡ್ ಪಲ್ಟಿ ಹಾಕಿನ ಒಂಜಾಗ ಅವು ಬೇತೆ ಪ್ರಶ್ನೆ ಒಂದು ಸೆಟ್ಟಿಂಗ್ ಟೀಮ್ ಮೊಕ್ಕಳ ಸೆಟ್ಟಿಂಗ್ ಟೀಮ್ ಉಜ್ಜಿ ಇದು ಎಂಕಲ್ ಎಂಕಲ್ ಪ್ರೈಸ್ ಹಾಕಂತ ಅಂಜಿ ಬರ ಇತ್ತು ಅಕಲ್ ಅನಿಸಿಕೆದಾದ ಬಂಡ ಎಂಕಲ್ ಕುಡ್ಲದಾಗ ಪ್ರಭಾತ ಮೊತ್ತ ಎಂಕಲ್ ಪ್ರೈಸ್ ಹಾಕಲಿ ಬಂದು ಇನ್ನಿತ ಈ ಸರ್ತಿ ಮೂಜಿನ ಟೀಮ್ ಉಂಡು ಕುಡ್ಲದಾಗಲಿಲ್ಲ ಪೋಯ್ ಸರ್ತಿ ಆಯ್ತಾನೆ ಈ ಸರ್ತಿ ಉಂಡು ಈ ಸರ್ತಿ ಫುಲ್ ಟೀಮ್ ಕಂಡು ಬದಿರಿ ಪಂಡಾಗಲ್ ಅನಿಸಿಕೆ ಒಂದು ಪನ್ಪೆ ಶಾರ್ಟ್ಲಿ ಅನಿಸಿಕೆ ತಗೊಂಡ ಅಕಲ್ ಬರಬತ್ತೆ ಪ್ರೈಸ್ ಹಾಕೊಂಡು ಯಾನಿತ್ತು ಪಂಡತುಲೆ ಎಂಕಲ್ನ 15 ಅಂತ ಟೀಮ್ ಪೋದು ಕುಡ್ಲಡ್ ಪಿಲಿನಲ್ಕೆನೆ ಎಂಕಲ್ ಹಾಕದೀನಿ ಅದಕ್ಕೆ ಮೊಕ್ಕಲ್ ಲೆಕ್ಕ ಪೋಡು ಅಯ್ಯೋ ಕಾಡ್ಬೆಟ್ಟ ಟೀಮ್ ಎಡ್ಡಂಡು ಕುಡ್ಲದಾಗಲೆಲ್ಲ ಪೋದು ಆನಿ ಕುಡ್ಲದ ಪೂರ ಟೀಮ್ ಇತ್ತು ಗೊತ್ತಾಜ ಮಸ್ತ್ ಪಿಲಿನಲ್ಕೆ ಪಿಲಿ ಪೈಜ್ ಪೂರ ಅಕಲೆ ಬೈದಾರೆ ಅಲ್ ತಗಲು ಎಂಕಲ್ ಕುಡ್ಲದಾಗಲಿ ಪೋತಿನ ಅಕಲ್ ಉಡುಪಿ ತಗಲೆ ಪೋದು ಎಂಕಲ್ ಪ್ರೈಸ್ ಬತ್ತ ಮತ್ತೆ ನಮ್ಮ ಅಲ್ತದಲ್ಲಿ ಎತ್ತಿನಲ್ಲ ಮೂಲ ಕಾಂಪಿಟೇಷನ್ ನಮ್ಮ ಎದುರು ಮಲ್ತಂಡ ಸೀದಾ ಕಾಂಪಿಟೇಷನ್ ಮಲ್ತಂಡ ನಾನು ಅನ್ಪಿನ ವಿಚಾರ ಅರ್ಥ ಮಲ್ತೊಂಡೈತೆ ಇದೇ ಪಂಡ ಮುಲ್ತೊಡ್ದೆ ಇಡೀ ಕುಡ್ಲದಾಗಲು ಉಪ್ಪನೆ ಐತ ಮದ್ದೆ ಪ್ರೈಸ್ ನಮ್ಮ ಬತ್ತ ಮದ್ದ ಮುಲ್ತೊಕ್ಲೆ ಏರ್ಲ ಪ್ರಯರ್ ಕುಡ್ಲದ ಅಂತೆ ಅರ್ಥಾಡೆ ಅಪ್ಪಣ್ಣ ಕುಡ್ಲದಾಗಲು ಅಗಲಿನ ಮೂಲ ಬತ್ತು ಪಾಡಿ ಕುಡ್ಲಿಕ್ಕೆ ಚೇಂಜಸ್ ಆಪಿಂದ ಅದ ಅಂಚ ಎಂಕಲ್ನ ಫಿಕ್ಸ್ ಎಂಕಲ್ನ ಉಂಡತ್ತ ಆತೆ ಸೊ ಅಂಚ ಅದೇ ಈ ಕುಡ್ಲ ಬಕ್ಕ ಉಡುಪಿ ಪನ್ಪಿನ ಡಿಫ್ರೆನ್ಸ್ ದಾಲೇಜಿ ಒಂದೇ ಚೇಂಜಸ್ ಬರೋಡು ನಮ್ಮ ಐತೆ ಇರ್ಪಂಡರದೆ ಡ್ರೆಸ್ಸಿಂಗ್ ತುಲ ಐತ ಬೈದನು ಈ ಸರ್ತಿ ಮಸ್ತ್ ಒಂದೆಟ್ಟು ಫುಲ್ ರಾಮದನೆ ಪಿಲಿಕ ಒಂದು ದಾದ ಪಂಡ ಒಂದು ಆಧುನಿಕ ಬೇತೆ ಒಂದತ್ತು ದುಂಬುದು ಬೇತೆ ಐತ ಪೊಸತ್ತು ಬೇತೆ ಪೊಸತ್ತು ಟ್ಯಾಲೆಂಟ್ ಪೂರ ಇಟ್ಲ ಬರೋಡು ಅವು ಸೇರ್ಪವ ನೋಡು ಅಂಚ ಎಂಕಲ್ನ ಒಂಜಿ ಟೀಮು ಇಂಚ ಐಕ್ ಮರ್ಯಾದೆ ಕೊರ್ಪೆ ಅವೇನೇನು ತಪ್ಪ ಅನ್ಪುಜಿ ಉಡುಪಿದ ಸಾಂಸ್ಕೃತಿಕ ಒಂದುಂಡತ್ತೆ ದುಂಬುದ ಐಕ್ಯಾನ್ ಮರ್ಯಾದೆ ಕೊರ್ಪೆ ಯಾನನ್ನ ನೇರವಾದ ಸ್ಟೇಜಲ್ಲಿ ಎತ್ತಿರಡು ಯಾರನ್ನ ಚಡ್ಡಿ ಜಟ್ಟಿ ಟೊಪ್ಪಿ ಬರ ನಮ್ಮ ಊರ್ದನೆ ಪಡ ಬರ್ತೀನಿ ಎಂಕ್ ಮೂಲ ಆನಂದ್ ಮಲ್ಪನಾಗ ಸಂಸ್ಕೃತಿ ಬಿಡ್ದು ಹೋಪ್ ಜಾನ್ ಓಕೆ ಸೊ ಮೇಡಮ್ ಏನ್ ಚಾಪಣ ಇರೇಗತ್ತೆ ಫೀಲ್ ಪಂಡ ಈ ಒಂಜಿ ಲೈಫ್ ಪಂಡ ಪಪ್ಪನೊಟ್ಟು 30 years ಇಂಚಿರ್ತು ಒಂದುಲ್ಲರು ಒಂಜಿ ಟೀಮ್ ಕಟ್ಟೊಂದುಲ್ಲೆರು
ನನ್ನತ್ ಮೇರ್ ಪನ್ಪೇರು ಹೊರ ಸೊ ಹೆಂಗೆ ನನ್ನ 5 ವರ್ಷ ಯಾವ ನನ್ನ ಎಂಡ್ ಅಪ್ ಮಲ್ಪಾನೆ 4 years ಒಂದು ಈ ರಪ್ಪಗೆ ಏನು ಮಲ್ಪರಿ ಸಪೋರ್ಟ್ ಬಡ್ಚಿ ಪಾಪ ಈ ದಾಯಗ ಅಂಚೆ ಇನ್ನೂರು ಅಂಚೆದಲ್ಲ ಪನ್ಪರ ಇದು ನಾನು ನೋಡಿದೆ ಎಂಕಲ್ ದುಮ್ಮು ನಾಳೆ ಓಕೆ ಓಕೆ ಅಂಚ ಆ ಟೈಪ್ದು ಸಪೋರ್ಟ್ ಕೊರ್ಪರ್ ಓಕೆ ಓಕೆ ಸೊ ಆವಡ್ ಇದು ಓವರ್ ಆಲ್ ಅದು ಈತ್ ಪೂರ ಪಾತಿರಿ ಪಪ್ಪ ಶಾರ್ಟ್ ಒಂಜಿ ಕಿಂಜ ಲೈನ್ ಎಡ್ ಪನ್ಪಿನಾಂಡ ಕುಡೊಂದು ಸತಿ ಪನ್ಲೆ ಪಪ್ಪನ ಬಗ್ಗೆ ದಾಲಜಿ ಒಂದು ಅರಿತ ಮುಡಿ ಉಂಡತೆ ಅವೇನ್ ಮೇರೆ ಲೈಕ್ ಫಸ್ಟ್ ಪ್ರಾಣಿ ಹಿಂಸೆ ಮನ್ಪೆರೆಗಿಜ್ಜಿ ಒಂದು ಕುರಿ ಹಾಕೊಂಡಿತ್ತೇರು ಕುರಿ ಮತ ಹಾಕೊಂಡಿತ್ತೇರು ಸೊ ಆ ಟೈಮ್ ಬ್ಯಾನ್ ಮಂತೆ ಪ್ರಾಣಿ ಹಿಂಸೆ ಮನ್ಪೆರೆ ಇಜ್ಜಿ ಹಾಕಿರೆ ಬಲ್ಲ ಐಕ್ಲೆಗ್ ಹಿಂಸೆ ಹಾಕೊಂಡು ಸೊ ಬ್ಯಾನ್ ಮಂತಿ ಬೊಕ್ಕ ನಮ್ಮ ಅವು ಒಂಜಿ ನಮ್ಮ ಸ್ಟ್ರೆಂತ್ ತೋಚ್ಬೋಡು ಏರ್ ಸ್ಟ್ರಾಂಗ್ ಪನ್ ತೋಚ್ಬೋಡು ಐಕ್ ದಾದ ಅನ್ಪುನ್ ಪಂದ್ ಐಡಿಯಾ ಮನ್ಪನಗ ಅವು ಅರಿತ ಮುಡಿ ಖಾಲಿ ಪಜ ಬರದು ಇಂಚ ಮಂಡೆಗೆ ಇದು ಏನು ಅಂತೆ ಸಡನ್ನೇ ಫ್ಲಾಶ್ ಆನ್ ರಪ್ಪ ಪೋದು ಕೃಷ್ಣ ಜನರಲ್ ಸ್ಟೋರ್ ಉಂಡು ಅಡೆಗೆ ಪೋದು ಅಲ್ಪ ಅಂಚಿ ನಾವೇನು ಆಕಳು ಮಕ್ಕಳು ಪಂದೊಂದು 2-3 ಪ್ರತಿ ವರ್ಷ ಎಲ್ಲ ಕಾರ್ಯಕ್ರಮ ಮಲ್ಪಂದು ವೈಕ್ ಗಣೇಶೋತ್ಸವ ಸಮಿತಿಗೆ ಅಂಬಲ್ಪಾಡಿ ಗಣೇಶೋತ್ಸವ ಸಮಿತಿ ಮಲ್ಪ ಸ್ಟೇಜ್ ಇದು ಕಾಂಪಿಟೇಷನ್ ಬರ್ ಮಲ್ತೊಂದು ಇಟ್ಟರು ಸೊ ಎಂಕ್ ರಪಕ್ಕ ಫ್ಲಾಶ್ ಆನ್ ಒಂದಿತ್ತೆ ನಿರ್ಜೀವ ವಸ್ತು ಆರಿತ ಮುಡಿ ಸೇಮ್ ಏಟು ಕುರಿತ ಲೆಕ್ಕನೆ ಮಲ್ಲ ಕುರಿ ಪಾಣ 4 kg ಬರ್ಪುಂಡು ಪ್ರಾಣಿ ಹಿಂಸೆ ಆಪುಜಿದ ಅಲ್ಲ ಆಪುಜಿ ವಿಚಾರ ಮುಂದೆನೆ ಮಾಲ್ಪಗೆ ಬಂದು ನಾನು ರಪ್ಪ ಹೋಯ್ ಕೂಡಲೇ ಭಯಂಕರ ರಪ್ಪ ಖುಷಿ ಹಣ್ಣಾಕಲಿ ಒಂದು ಮಾಲ್ತೆ ಇಮಿಡಿಯೇಟ್ ಮನದನೆ ಒಂದು ಮಾಲ್ತೇವೆ ರಪ್ಪ ಒಂದು ಮಾಲ್ತೇವೆ ಗೊತ್ತಾಜ ಇದು ಏರ ತಾಕತ್ತಿತ್ತು ನಂಗೆ ಮಾಲ್ಪಡ ಬತ್ತೋಡ ಒಂದು ಬಂದು ಏರಿಲ್ಲ ಪ್ರಾಬ್ಲಮ್ ಜೊತೆ ಏರಿಲ್ಲ ಪ್ರಾಬ್ಲಮ್ ಆರು ಬಲ್ಲಿ ಕುಡ್ಲಾಡು ಅರಿತ ಮುಡಿತ ಹಾಕೋರು ಹಾಕಲು ಹಾಕಿ ನೆಂಚ ಮಂಡೆ ಅನ್ಪಂಡೈತೆ ಒಂಜಿ ದಿನ ಜೊತೊಂದು ಆಲೋಚನೆ ಮಲ್ತೇವೆ ಹೆಂಗೆ ಪ್ಲಾನ್ ಆಯ್ನಕ ಯಾನೊಂದು ಮಲ್ತೇವೆ ಕುಡ್ಲದ ಐಟು ಒಂದು ಜನ ಬತ್ತಿತ್ತೇರು ಮಾರ್ಕೆಟ್ದಾರ ಒಂದು ಆರ್ಲ ಒಂದು ಜನ ಇಂಚಿಂಚ ಪೇಪರ್ ಬತ್ತನು ಪೇಪರ್ ಕೊರಿ ಅದೊಂದು ಬತ್ತಿತ್ತೇರು ಅಣ್ಣ ಅರೆಗೆ ಪ್ರೈಸ್ ಹಾಕಿ ಹಾಕ್ತಿ ಇದಲ್ಲ ಒಂದು ಅದು ಅಣ್ಣ ನೆಕ್ಸ್ಟ್ ಇಯರ್ ನವರಾತ್ರಿ ಅದಾಗನೈತೆ ಅಲ್ಪ ಅಷ್ಟಾರು ಸ್ಟಾರ್ಟ್ ಮಾಡ್ತೀರಿ ಅವೆಂತದ್ದು ಕುಡ್ಲಾಡ್ ಬಕ್ಕ ಜನ ಉಡುಪಿದ ಲಕ್ಕತ್ತು ಇನ್ನು ಏನು ಮಲ್ತಾರೆ ಎಲ್ಲ ಪಟ್ಟ ಆದಾಪುನು ನಮ್ಮ ಲಕ್ಕತ್ತು ಕುಡ್ಲಾಡು ಪೂರಗ್ಲೋ ಟ್ಯಾಲೆಂಟ್ ಪಂಡ ಜಿಮ್ನಾಸ್ಟಿಕ್ ಈರು ಮುಲ್ತ ಪಿಲಿಕಲು ಇರ್ತು ಬೇಜಾರು ಮಲ್ಪಡಿ ಮುಲ್ತ ನಮ್ಮವ್ರದೇ ನಮ್ಮ ದೂರ್ನತ್ತು ಮುಲ್ಪ ದಾದ ಬಂಡ ಮುಲ್ಪ ಪಿಲಿ ಬತ್ತೀನಿ ದುಮ್ಮದ ಮನ್ಪಿ ಒಂಚೂರು ಒಂಜಿ 10 ವರ್ಷ ದುಮ್ಮದ ಮನ್ಪಿನಿ ಊರಾಕಲು ಕೆಲಸ ಮಾಲ್ತೀರ ಅವು ಮಾಲ್ತೀರ ಒಂದು ಮಾಲ್ತೀರ ಬಾರ ಪೋರ್ ತಿಂದೇರು ಕುಡಿಯರು ಪೂರ ಒಂದು ಮಾಲ್ತೀರು ಪೀಲಿ ಉಂಡಿಗೆ ಬರ ಅಂದ ಯಾನ್ಲ ಪಂಡೆ ಅವಳು ಪೀಲಿ ಪಾಡ್ನಾಗಲ್ಲ ಪ್ರಾಕ್ಟೀಸ್ ಅವು ಟ್ರಯಲ್ ಬಂದು ಪುಣ ಆನೆ ಫುಲ್ ಪಾಡ್ದೆ ಪೀಲಿ ಬಾಯ್ ಬತ್ತಿನ ಅಂಡ ಅವಲ ಖುಷಿ ಯಾನ ಅವ್ವಾಣಲು ಉಪ್ಪಡು ಅವು ಖುಷಿ ಅಣ್ಣ ಕುಡ್ಲಡಂಚತ್ತು ಒಂಜಿ ಪಿಲಿತ ಟೀಮ್ ಪಂದಾಯಕುಳ್ಳಿ ಒಂಜಿ ಇಂಚ ಒಂಜಿ ಸೆಟ್ ನಾಲ್ತಾಯ್ಬೇಕ ತೋಡು ಟಪ್ಪ ಇರ ಜಿಮ್ನಾಸ್ಟಿಕ್ ಡಬಲ್ ಜಂಪ್ ಟ್ರಿಪಲ್ ಜಂಪ್ ಬ್ಯಾಕ್ ಜಂಪ್ ಅವು ಒಂದು ಕ್ಲಿಪ್ಸ್ ಪ್ರಯತ್ನ ಸ್ಟ್ಯಾಂಡ್ ಒಂಜಿ ಕುಸ್ತಿದ ಟೀಮ್ ಪಿಲಿ ಪಂಡ ಒಂಜಿ ಒಟ್ಟಾರೆ ಒಂಜಿ ಇಂಚ ಮಲ್ತಂಡ ಆಜಿ ಒಂಜಿ ಜೋಶ್ ಶಕ್ತಿ ಪೂರಲ ಗೊತ್ತುಬೋಡು ಅವು ಗೊತ್ತುಬೋಡು ಯಾನ ಅವೇನು ಲೈಕ್ ಮಲ್ಪೆ ಸೊ ಈ ಪಿಲಿದ ಟೀಮ್ ಲೈಕ್ ಮಲ್ಪ ಮಂಡ ಯಾನು ಕುಡ್ಲದಾಗಲಿ ಇತ್ತೆ ಮುಲ್ಪ ಸಂಸ್ಕೃತಿ ಡ್ಯಾನ್ಸ್ ಆಯನ ಖುಷಿ ಬತ್ತಿನ ಸ್ಟೆಪ್ ಎಂಚನ ಮಲ್ತಂಪೋಡು ಅವೇನ್ಲ ಪಸದು ಪಾಡದು ಒಂಜಿ ಒಂದೆತ್ತ ಉಲೈ ಕೋಣದಲ್ಲಿ 10 ಪಾಡದಿನಕ್ಲ ಅವರಲ್ಲಿ ಫ್ರೀಡಮ್ ನಿನ್ನ ನಿಕ್ಕು ಮಾರೆ ಬುಡ್ದು ಬುಡ್ಲೆ ಪನ್ಪಿನಿ ಓಡವು ಎಂಕಲ್ ಸ್ಟಾರ್ಟಿಂಗ್ ನವರಾತ್ರಿ ದಪ್ಪಗ ಒಂಜಿ 5th ಸ್ಟ್ಯಾಂಡರ್ಡ್ಗೆ ಅನ್ನ ಕುಡ್ಲಕ್ ಪೋಯಿನ ಅಪ್ಪಗ ಕುಡ್ಲದಕಲ್ಲ ಪಿಲಿ ಅನ್ ತೂತಿನ ನೆಜ್ಜಿ ಉಂದಾದ ಬಂಜಿಡು ಪೂರ ಪಲ್ಲಿ ಆರಣೆ ಮೊಸಳೆ ಪೂರೊಂಡು ನಮ್ಮ ಊರ್ದ ಪಿಲಿ ತೂತಿನತ್ತೆ ಈ ಮುಗುಲೇನಿ ತಿತ್ಕಿಂಜ ಚಡ್ಡಿ ಪಾಡ್ದು ಇತ್ತಿತ್ ಮಲ್ಲ ಬಂಜಿದಾಗಲ್ಲ ಬಂಜಿಡು ಸಿಂಹ ಒಂದು ಇಂಚ ಪಿಲಿಪುಣ ಪಂದ ಎಂಕಲ್ ಪಂಡ ಟೊಪ್ಪಿ ಪೂರ ಕುರಿ ತಲಕ್ಕೊಂಡು ಎಂಕಲಿಗೆ ಲೈಕ್ಯ ಆಜಿ ಅಗಲ್ ಎಂಕಲ್ನ ಜೋಕುಲ್ ಪೋದಿತ್ತ ಬರ್ಕೆಡಿಗೆ ಪೋತೀನಿ ಅಗಲ್ ಉಂದಾದ ನಿಗಲ್ ಮೇಯ್ಕ ರಟ್ಟು ಪತ್ತದಿನ ಒಂದ್ ಇಂಚೆ ದೆಪ್ಪು ರಂಚೆ ಇಂಚ ಪಂಡ ರಾಮ ಇತ್ತನತೆ ಅಂಚ ಅಕ್ಲಿಗೆ ಗೊತ್ತಾಯ್ಜಿ ಒಂದು ಮೊಕಲ್ನದಾದ ಇಂಚ ರಟ್ಟು ಪೂರ 19 ಮೈಕ್ ಎಂಚ ಪೇಂಟಿಂಗ್ ಬಂದ ಐಕ್ಯಾನ್ ಬಂದ್ಮಿಗೆಲೆ ನಮ್ಮ ಪಿಲಿ ಉಂಡತೆ ಫುಲ್ ರೋಮ ಮೇಯ್ಟ್ ಆಗ ರೋಮ ಪುಡು ಐತ ಮಿತ್ತಲ ಕೂಡ ರೋಮ ಪಡೆದು ನಮ್ಮ ಪೇಂಟ್ ಹಾಕೊಂಡು ಅವು ತೂವರೆ ಒರಿಜಿನಾಲಿಟಿ ಈ ಬರೆಪುರ ಒರಿಜಿನಾಲಿಟಿ ಸೂಪರ್ ನಿಜ ಪಿಲಿ ಪನ್ಪಿನ ನಮ್ಮ ಊರ್ದ ಉಡುಪಿದ ಸೂಪರ್ ತೂವನಾಗ ಪೇಂಟಿಂಗ್ಸ್ ಮಟ್ಟ ಪನ್ಪಿನಂಡ ಇದು ಪ್ರತಿ ಒಂಜಿಲ ಟೊಪ್ಪಿ ಆವಡು ಕಾಂಬಿನೇಷನ್ ಹಾಕೊಂಡು ಅಕ್ಕ ಪೇಂಟ್ಲ ಕಾಂಬಿನೇಷನ್ ಆಂಡ ಚಡ್ಡಿ ಅನ್ ಪೂರ್ತಿ ಕಾಂಬಿನೇಷನ್ ಪನ್ಪಿಜಿ ಅನ್ ಪಂಡತ ಆವುಲ ಸರಿಜಿ ಉಂದುಲ ಸರಿಜಿ ಮುಜಿನದ ಸರಿ ಪನ್ಪಿನಿ ಅನ್ ಗೊತ್ತಾನತೆ ಯಾನ್ ಓಕೆ ಸತ್ಯ ಪನ್ಪ ಅವು ಆಗಲು ಬಡ ಗ್ರಹಿಸನಡ ಏನಡ ಕೇನಡ ಯಾನೇನಕ್ಕೆ ಪನ್ಪ ಬಕ್ಕ ಗೊತ್ತಾನತೆ ವಿಚಾರ ಪಂಡ ಕುಡ್ಲದ ಪಿಲಿ ಅಂಚತ್ತು ಈ ಬಣ್ಣಗೊಂತುವನ ಒಂಜೇ ಒಂಜಿ ರಾಮ ಒಲ್ಲೊಪ್ಪರೆ ಬಲ್ಲಿ ಅಕ್ಕಲಿಗೆ ಅವು ದಾದ ಪಂಡ ಅಕ್ಕಲು ಎಲ್ಲೇ ಚಡ್ಡಿ ಬರ ಪಾಡುವೆ ಅಲ್ಪ ನಟೆ ಪರ ರಾಮಗೆ ಮತ್ತೆ ಇಕ್ಕಂಡ ಈ ಪೊಡ್ಜನಕಲು ಜೋಕ್ಲು ಅಕ್ಕಲು ಮಕ್ಕಳು ದಾದ ಎನ್ನುವಿರದಾನೆಂದು ಅಂಚಕಲ ಚಡ್ಡಿದ ಮೂಲು ಒಂದು ಪಾಡ್ನಂಡ
ಇಡೀ ಮೈತು ರಾಮ ಒಂಜಿಲ ರಾಮ ಪರವಲ್ಲಿ ಆಯ್ತ ಮೈತು ಸಾಲಿಡ್ ಆಸ್ಪ ಪೇಂಟ್ ಮಾಡ್ತದೆ ಐಕ್ ಒಂದು ಮಲ್ಪೇರು ರಾಮನೇ ಪರವಲ್ಲಿ ಕೆಲವರಿಗೆ ರಾಮ ಪಂಡ ಅಸಹ್ಯ ಗೊತ್ತಾನೆ ಐಕ್ ಅಗ್ಲು ಬೊಕ ಕಲೇರೆಲ್ಲ ಈಸಿ ಬಣ್ಣಲ ಅಡ್ಡೆ ಪತ್ತು ಸೂಪರ್ ಅದು ಅಕ್ಕ ಅಂಚ ರಾಮದ ಪಿಲಿ ಅತ್ತು ಮುಲ್ತ ರಾಮದ ನಮ್ಮ ಪಿಲಿ ಟಿಪ್ಪುನು ಒರಿಜಿನಲ್ ರಾಮದನೇ ಉಂದತಿ ಅಂಚಸದ ನಮ್ಮ ಗುಡ್ಡು ಮುಲ್ತ ನಂಕ್ ಅಗಲಿಗೆ ಅಂಚತ್ತು ರಾಮದ ಪಿಲಿ ಇಂದತ್ತು ಪಿಲಿ ಪಂಡ ಅಗಲಿಗೆ ನೈಸ್ ಸ್ಮೂತ್ ರಾಮನೇ ಪರವಲ್ಲಿ ಎಂಕಲ್ನ ಜೋಕುಲು ಅಲ್ಪ ಪಿಲಿ ಪಾಡ್ರೆ ಹೋಗ್ಬತ್ತೆ ಕೆಲವು ಜನ ಸೀದಾ ಹೋದು ಒಂದ ತೆಗೆತ್ತು ಇರ್ಬೇಕಂತ ಅಣ್ಣ ಒಂದು ಪೂರ ರಾಮ ಅಲ್ಪ ಅಲ್ಪ ಉಂಡು ಪೂರ ಒಂಥರ ಟ್ರಿಮ್ ಆದ ಬಲ ಇದ್ರೆ ಒಂದನೇ ಬಡ್ಸಿ ಸೊ ನಮ್ಮ ಅವೆಲ್ಲ ಒಂದು ಮಲ್ದ ಒಂದಿಲ್ಲ ಒಂದು ಅಲ್ಪಲ ಪ್ರೈಸ್ಗೆ ಇದ್ದ ಮುಲ್ಪಲ ಪ್ರೈಸ್ಗೆ ಇದ್ದ ಗೊತ್ತಾನೆ ವಿಷಯ ಬಾರಿ ಖುಷಿ ನಿಕಂಡ ಪಾತಿರ್ದು ಸೊ ಲಾಸ್ಟ್ಗೆ ಓನ್ಲಿ 2 minutes ಲೆಫ್ಟ್ ಸೊ ಇರ್ದಾದ ಪನ್ಪನ್ ವೀಕ್ಷಕರಿಗೆ ಸೊ ಇನ್ನ ಪಂಡರ್ ಲೇಡೀಸ್ನಕಲ್ಲ ಒಂಜಿ ಡ್ಯಾನ್ಸ್ ಮಲ್ಪುಡು ಅಂಚಿನ ಒಂಜಿ ಆಸೆ ಅಕ್ಲಿಗೆ ದಾದ ಪನ್ಪರ್ ದಾಲೆಜಿ ಪೇರೆಂಟ್ಸ್ ನಕ್ಲೆ ಗೀತೆ ಪನ್ಪಿನ ಅಕ್ಲೆಗೆ ಏನಾಡಲ್ಲ ಆಸೆ ಇತ್ತು ನಲ್ಪಡು ಫ್ರೀ ಆದ್ ಬುಡ್ಲೆ ಏತ್ ಟೈಮ್ ಪಂದತೆ ಅವು ಮನ್ಪುಡ್ ಚುಂದ್ ಮನ್ಪುಡ್ ಅಂಚ ಕಂಡೀಷನ್ ಮಂತುಂಡನೆ ಅವು ಎಡ್ಡೆ ಪೂಜೆ ಲೈಕ್ ಆಗಲ್ಲ ಮೈಂಡ್ ಅವು ಕೊರತೆ ಪುಂಡು ಸೊ ಅಕ್ಲೆಗೆ ಏನು ಇಷ್ಟ ಉಂಡು ಅವು ಮನ್ಪೆರೆ ಬುಡ್ಲೆ ಪನ್ಪಿನ ಆಸೆ ಉಂಡ ನಲ್ಪೆರೆ ಉಂಡ ನಲ್ಪಡ್ ಐಟ್ ಮರ್ಯಾದೆ ಬೋಪಿನ ದಾದ ಉಂಡು ಆಸೆ ಕೆಲವರಂಚ ಮರ್ಯಾದೆ ಬೋಪು ಮಾರೆ ನಲ್ಪುಡ್ಚಿ ಮರ್ಯಾದೆ ಪೂಜೆ ಐಟ್ ಮರ್ಯಾದೆ ಬೋಪಿನ ನಮ್ಮ ಸಂಸ್ಕೃತಿ ನಮ್ಮ ಬೆಳೆಸೋಡು ಉಳಿಸೋಡು ಓಕೆ ಒಂದು ಆಂಡ್ಲೆಗೆ ಒಂದು ಪೊಂಡ್ಲೆಗೆ ಪಂದ್ ಏರ್ಲ ಮಂದಚೆ ಏರ್ಲ ಮನ್ಪೋಲಿ ಅಂಚ ಸೊ ಈ ಸರಿ ಪೊಣ್ಣುಲ್ ಪೆಲಿ ಪಾಡೊಂದುಲ್ಲೆ ಸೊ ಅಕ್ಲೆಗೆ ಪೂರ ಆಲ್ ದಿ ಬೆಸ್ಟ್ ಮಸ್ತ್ ಟೀಮ್ಸ್ ಪೂರ ಬರಡು ಪಂದೆ ಓಕೆ ಸೊ ಎಂಗಲ ಆಸೆ ತುಕ ನೆಕ್ಸ್ಟ್ ಇಯರ್ ಇರ್ನ ಒಂಜಿ ಥ್ರೂಟ್ ಒಂಜಿ 30 ಲೇಡಿ ಪಿಲಿಸ್ ಬರೋಡು ಖಂಡಿತ ಅವು ಏನಂಡಲ್ಲ ಲೈಕ್ ಪಿದೈ ಊರು ಡಿಪ್ಪುಂಡು ಲೈಕ್ ನಮ್ಮ ಊರ್ದವೇನು ಬ್ಯಾಂಗ್ಳೂರ್ ಈ ಜನ ಬೇತೆ ಡೆಲ್ಲಿ ಅಂಚ ಪೂರ ಇತ್ತುಂಡ ಇಂಕ ಪೋರೆ ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಅವಲ ನಮ್ಮ ತುಳುನಾಡದಲ್ಲಿ ಮಸ್ತ್ ಜನ ಅಬ್ರಾಡ್ ಕಂಟ್ರೀಸ್ ಇಡುಲ್ಲೇರು ಅಕ್ಲೆಗ್ ಏನಂಡಲ್ಲ ಬೋರ್ಡ್ ಅಂಡಲ್ಲ ಲೈಕ್ ಪಿದೈ ಪೋದ್ ಶೋಸ್ ಮನ್ಪೋಡ್ ಪನ್ಪಿನ ಆಸೆ ಸೊ ಕುಡ್ಲಡ್ ಆದಿನ ಲಾಸ್ಟ್ ಟೈಮ್ ಅನ್ ಪಿಲಿ ಪಾಡ್ದಿತ್ತೆ ಅವಾಯ್ಬಕ ಮಸ್ತ್ ಜನ ಇತ್ತೆ ಪಾಡುಂದು ಲೈಕ್ ಮಸ್ತ್ ಹೆಮ್ಮೆಲ ಉಂಡು ಖುಷಿಲ ಉಂಡು ಎಸ್ ಓಕೆ ಆಲ್ ದಿ ಬೆಸ್ಟ್ ಇರೆಗ್ಲ ಓಕೆ ಸರ್ ಇರ್ದಾದ ಅನ್ಪಂಜಿ ರಡ್ಡ್ ಪಾತೆರ ಎನ್ನ ದಾಲಜ್ಜಿ ಪಿಲಿವೇಶ ಒರಿಯೋಡು ಜಾಸ್ತಿ ಆವಡು ಇಂಟ್ರೆಸ್ಟ್ ಇತ್ತಿನಕ್ಲು ಪಾಡೋಡು ಬೊಕ ಕಟ್ಟುಪಾಡು ಬುಡ್ಚಿ ಅಂಚೆನೆ ಕಟ್ಟುಪಾಡು ಬುಡ್ಚಿ ನಮ್ಮ ಊರ್ದ ಒಂದೆಲ್ಲ ಒರಿಪಾಗ ನಮ್ಮ ಹೊರಗ್ ಬೇತೆಕಲ್ ನಾವೆಲ್ಲ ನಮ್ಮ ಪತ್ತೊಂಬರ್ಕ ನಮ್ಮ ಒಂಜಿ ದೇವಸ್ಥಾನ ಉಂಡ ನೆಟ ಇಂಚೆಂಚನೆ ಆವಡು ಕೆಲವೊಂಜಿ ಶೋ ಇಂಚೆ ಮಲ್ತೀನಿ ಅದು ಕೊಡ್ಲಿಕ್ಕೆ ಇದು ಚಡ್ಡಿ ಇತ್ತು ಎಂಕಲ್ ಪಂಡ ಆಯ್ತು ಮತ್ತೆ ಜಟ್ಟಿ ಕಟ್ರೆ ಮಲ್ಲ ದಾಲ ವಿಷಯ ಇಜ್ಜಿ ಎಂಕಲಿತ್ತು ದಾದ ಪಂಡ ಗೊತ್ತು ನೀರೇ ಗೊತ್ತಜ್ಜಿ ಕುಡ್ಲದಡಿ ಮಾತ ಕೊಡಲಿಲ್ಲ ಲೈಕ್ ಮಲ್ದಿರು ಇತ್ತ ನವರಾತ್ರಿದ ಟ್ಯಾಬ್ಲೋ ಬರ ತೂವರೆಗೆ ಮುಲ್ಪ ಅಂಚಿನ ರಾತ್ರಿದ ಕಾರ್ಯಕ್ರಮನ ಇಜ್ಜಿ ಅವಳು ಒಂಜಿ 30 ಟ್ಯಾಬ್ಲೋ 40 ಟ್ಯಾಬ್ಲೋ ಪಿಲಿತ ಟ್ಯಾಬ್ಲೋ ಅರ್ಪಣ ಅವೇನು ರಾತ್ರಿ ಹಿಡಿದು ಕಾಣೆ ಮುಟ್ಟ ವೀಕ್ಷಣೆ ಮಲ್ಪರೆ ಮುಲ್ತೋಡು ಕುಡ್ಲ ಪೋಪೇರು ಪೂರಾ ಟೀಮ್ಲ ಒಂಜಿ ಇಂಚೆಂಚನೆ ಅಕ್ಕನ ಐಟ್ ಮುಲ್ತ ಜೋಕುಲು ಆಡೆ ಪಿಲಿಪರ ಪಾಡ್ರೆ ಪೋಪೇರು ಅಕಲೆಲ್ಲ ಅವು ಲೈಕ್ ಅದು ಅವು ಖುಷಿ ಆದ್ಬೋದು ಅಗಲ ಟೊಪ್ಪಿ ನಿಜವಾದ ಅವು ಬಣ್ಣ ಹತ್ತವು ಅದು ರೋಮ ಒಂಜಿ ಸಿಂಹದ ಲಕ್ಕ ಇಂಚ ಬತ್ತದ ಒಂದು ಯಾನವನು ಒಪ್ಪಂಬೆ ಅಣ್ಣ ಅಬ್ಬರ ಮನ್ಪಿನ ಒಂಜಿ ವಿಷಯ ಉಂಡು ಗೊತ್ತಾಜ ಅಂಚದ ಇತ್ತೆ ಲೈಕ್ ಅದು ಇಡೆಗೆ ಬರೋದುಂಡವು ನಾನಂತ ಸಮಯ ಪೋನಾಗ ಅವು ಕ್ಲಿಯರ್ ಪೋಪು ಕಟ್ಟುಪಾಡಿಗೆ ಬುಡ್ಚಿ ಅಣ್ಣ ನಮ್ಮ ಸಂಸ್ಕೃತಿ ಬುಡೋಡ್ ಬಂತ ಅವಲ ಒಪ್ಪೋಡು ಒಪ್ಪಿವನ್ಗ ಬನ್ ಪಿಲಿನ ಅಲ್ಪನಾಗ ಅಕಲಕಲಿಗೆ ಇಂಟ್ರೆಸ್ಟ್ ಇತ್ತಿನ ಅಕಲಕಲಿಗೆ ಮಲ್ಪರೆ ಬಿಡ್ಲಿ ಸಪೋಸ್ ಯಾನೇ ಒಂಜಿ ಟೀಮ್ ದಗ್ಲಿತ್ತು ಇದು ಎಂಕ್ ಸಾಧಾರಣ ಪಂಡತಿ ಇಂಡಿವಿಜುವಲ್ ಯಾನು ಕೆಲವು ವರ್ಷ ಪಿರಿಯೋಡು ಮೂಜಿ 4 ಸ್ಟೇಜ್ ಇತ್ತಿನದಾಗ ಮೂಜಿ ಸ್ಟೇಜ್ ಇಂಡಿವಿಜುವಲ್ ನನಗೆ ಇದೆ ನೋವೆಲ್ಟಿ ದಕ್ಕಲ್ನಗೆ ಇದೆ ಬಕ್ಕ ಕಲ್ಸಂ ಕೂಡ ನಿನ್ ಮಾಡ್ತೇನೆ ಬಕ್ಕ ಇರ್ನ ಮಠದ ಪೂರಗೆ ತಂದೆ ಗೋಲ್ಡ್ ಮೆಡಲ್ ಬರಗೆ ಇದೆ ಪಿಲಿತ ಒಂದೇಟೆ ವಿಚಾರ ಈ ಏನನಿತ್ತ ಒಂಜಿ ಟೀಮ್ಗಳಿತ್ತು ಒಂದೇ ಓಕೆ ಅಂಜೋನೆ ಆಶೆಗರೆ ಇಂಚೆನೆ ಮಲ್ಪೋಡು ಪಂಡ ಓಕೆ ಸೊ ಅಂಚಿನ ಒಂಜಿ ಆಸೆ ಎರಡು ಉಂಡು ಸೊ ನಲ್ಲಾತ್ ಒಂಜಿ ಟೀಮ್ ಎಡ್ಡೆ ಬರೋಡು ಸೊ ತುಕ ಪೂರ ಇರ್ನ ಆಸದ ಪ್ರಕಾರನೇ ಆವಡ್ ಇನ್ ಫ್ಯೂಚರ್ ಓಕೆ ಸೊ ಆಲ್ ದಿ ಬೆಸ್ಟ್ ಇರ್ನ ಟೀಮಿಗೆ ಸೊ ನಲ್ಲಾತ್ ಇಂಚನೆ 5 ವರ್ಷದ 10 ವರ್ಷ ಓಕೆ 5 ವರ್ಷ ಎಕ್ಸ್ಟ್ರಾ ಅವು ಜವಣರು ಆವಂಬತ್ತಿಗಳು ಎನ್ನ ಒಂದೇ ಏಜ್ದ ಪ್ರಕಾರ ಜವಣರು ಕರೆಕ್ಟ್ ಆವಂಬತ್ತಿಗಳು ಆಗಲಿ ಬಿಡ್ದು ಕೂರೋಡು ಆಗಲಿ ಇಂಟ್ರೆಸ್ಟ್ ಕೂರೋಡಿಲ್ಲ ಮಲ್ಪರದ ನಮ್ಮ ವರ್ಷ ಇತ್ತಿನ ಒಂದು ಮನ್ಪಲ್ಲಿ ಅಕಲೊಟ್ಟಿಗೆ ಏನು ಉಲ್ಲೆ ಓಕೆ ಮಸ್ತ್ ಅದು ಖುಷಿ ಅಂಡ್ ಎಂಕಲ್ಲ ಹುಡುಗಿರು ಉಲ್ಲೇರು ಪ್ರವೀಣೆ ಎಂಬೆ ಬಂದು ಅವೇನು ಮುಂದೊಳತ ಮಲ್ತಂಡ್ರೆ ಪೂರಾಗ್ಲು ಉಲ್ಲೇರು ಒಂಜಿ 4-5 ಜನ ಉಲ್ಲೇರು ಎನ್ನ ಮಗ್ಗೆಲೆ ಉಲ್ಲೆ ಸೇರಿದೊಂಜಿ 5-4 ಜನ ಅಂತೂ ಎಡ್ಡೆ ಫಿಟ್ ಉಲ್ಲೇರು ಆಗಲೇ ಪಂಡಾತಿ ಇಂಥ ಕೆಲವು ಇನ್ಚಾರ್ಜ್ ಹಾಕ್ಲೇ ಮಲ್ತಂದು ಉಲ್ಲೇರು ಓಕೆ ಸರ್ ಆಲ್ ದಿ ಬೆಸ್ಟ್ ಇರೇಗ ಆಲ್ ದಿ ಬೆಸ್ಟ್ ಅಂಡ್ ಮಸ್ತ್ ಖುಷಿ ಹಣ್ಣಿಗಳ ಪಾತಿರ್ದು ಇಂಚನೆ ನೆಕ್ಸ್ಟ್ ಇಯರ್ ಕೂಡ ಒಂದ್ಸತಿ ಕುಲ್ಗ ಓಕೆ ಸರ್ ಆಲ್ ದಿ ಬೆಸ್ಟ್
ಸೊ ತಿವರತ ವೀಕ್ಷಕರೇ ಮಸ್ತತ್ ಪಾತೆರೆ ಎಂಕ್ಲು ಸೊ ಅಶೋಕ್ ರಾಜ್ ಬಕ್ಕ ಅವ್ರನ್ನ ಮಗಲ್ ಸುಷ್ಮಾ ರಾಜ್ಲ ಇರ್ತಾರೆ ಸೊ ಮಸ್ತಾದ ಡೀಟೇಲ್ ಆದ ಪಾದಿರ ನೆಕ್ಸ್ಟ್ ಇಯರ್ಲ ಒಂದೇ ಟೈಮ್ ಎಂಗ್ಲು ಬರ್ಪ ಪನ್ಪಿನ ಒಂಜಿ ಪ್ರಾಮಿಸ್ ನೆಗಲೆ ಕೊರೊಂದುಲ್ಲ ಸೊ ಇಂಚನೆ ಕಾರ್ಯಕ್ರಮ ತೋಂದುಪ್ಲೆ ಸೊ ನಿರಂತರ ಸುದ್ದಿಗೆ ಸ್ಪಂದನ ತೋಂದುಪ್ಲೆ ಥ್ಯಾಂಕ್ ಯು. मधुरापुरिसदन मृदुवदन मधुसूदन इह स्वागतं कृष्ण चरण